महागणपतिं मनसा स्मरामि महागणपतिं मनसा स्मरामि महागणपतिं मनसा स्मरामि महागणपतिं मनसा स्मरामि वसिष्ठवामदेवादिवन्दितमहागणपतिं मनसा स्मरामि वसिष्ठवामदेवादिवन्दितमहागणपतिम् शान्तं महादेवसुतं गुरुगुहनुतं मारकोटिप्रकाशं शान्तं महाकाव्यनाटकादिप्रियं महाकाव्यनाटकादिप्रियं मूषिकवाहनमोदकप्रियं महाकाव्यनाटकादिप्रियं मूषिकवाहनमोदकप्रियम् महागणपतिं मनसा स्मरामि महागणपतिं मनसा स्मरामि वसिष्ठवामदेवादिवन्दितमहागणपतिं मनसा स्मरामि वसिष्ठवामदेवादिवन्दितमहागणपतिम् पावन चरित पुण्योदय भावज विषय सिलुगदना कोविदिरियवरसना कोविदिरियवरसना देवर पावन चरित पुण्योदयना पावन चरित पुण्योदयना देवा शक्ति रूपे मंगले मंत्र रूपिणी
परि परिया क्रीडा विलासदी परि परिया क्रीडा विलासदी सरदना परि परिया क्रीडा विलासदी बंदरी सखियरल्ला बंदरी सखियरल्ला वनगे ನಡೆಯುವಾಗ ವನದಿ ಹರುಷದಿಂದ ಕುಣಿಯುವ ನಲಿಯುವ ನೋಡು ಸಖಿಯೇ ವನದ ಚಿಲುವನು ಸಖಿಯೇ ನೋಡು ಆಡುತ್ತಿರುವ ವನದೊಳಲ್ಲಿ ಆಡುತ್ತಿರುವ ತ್ರಿಜಾಡಿರುವುದು ಸಖಿಯೇ ನೋಡು
ರಾಗ ರಾಗ ಸುಧಿಯ ಹರಿ ಹರಿ ವರ್ಷಧಾರ ಗಗನ ನೋಡಿ ಕುಣಿವನವಿಲ್ಲ ಮುದವ ತಡೆದಿದೆ ಮುದವ ತಡೆದಿದೆ ಚಿಗರ ನೋಡಿ ಜಿಗಿವ ಹೊನಲು ಚಿಗರ ನೋಡಿ ಜಿಗಿವ ಹೊನಲು ಹರುಷ ತಂದಿದೆ ಹರುಷ ತಂದಿದೆ ಮೇಲೆ ಮೇಘಮಾಲೆ ಗಿರಿಯ ಮೇಲೆ ತೇರೆ ಬರಿದೆ ಆಯ್ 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 ಚೆಲುವಿಯರು ಸೇರಿಕೊಂಡು ನೀರಿಗೆಯುತ್ತ ನೀರಿಗೆ ಇಳಿಯುತ್ತ ಮನದೊಳಗೆ ಹರುಷವ ಮನದೊಳಗೆ ಹರುಷವ ತಾಳುತ್ತ ಇಳಿಯುತ್ತ ಬಾಲಿರು ಇಳಿಯುತ್ತ ನೀರಾಡಿದರು ನೀರಾಡಿದರು ಸರಸದಲ್ಲಿ ಸಾರಸನೆಯರು ಸರಸದಲ್ಲಿ ಸಾರಸನೆಯರು ಹಲವು ನೀರೊಳು ಜಲಕನ್ನೆಯರು ಜಲಕನ್ನೆಯರು ನೀರಾಡಿದರು ಸರಸದಲ್ಲಿ ಸಾರಸನೆಯರು ನೀರಾಡಿದರು ಸರಸದಲ್ಲಿ ತಂದನಾನ ತಾನಿ ತಂದಾನ
ಕೊರಳಾಗೆ ಲೋಕೇಶ ಶ್ರೀಹರಿ ಕೊರಳಾಗೆ ಹರಿಸಿದ ಲೋಕೈಕ ಸೊಬಗಿನ ನಂದ ಹರಿಸಿದ ಬೆಳ್ಳಿಯ ಬೆಳಗಿನ ಚಂದ್ರ ತಾರಾದಿಂದ ತನ್ನ ಚೆಲುವ ಕುಮಾರನನ್ನು ತುಡಿಯೊಳಗಿರಿಸುವ ಕಂದನನು ಯಶೋದೆಯೋ ಮುದಿಸುತ್ತ ರಮಣನು ಯಶೋದ ಮಡಿಯಲ್ಲಿ ತನ್ನಾಟವನು ಆಡುತ್ತಾ ಕೃಷ್ಣನು ನಡೆತರಲು ಕೃಷ್ಣನನು ಮುದಿಸುತ್ತಿರಿ ಗೋಪಿಕೆಯರು ಮೆಲ್ಲ ಮೆಲ್ಲನೆ ಬಂದನೆ ಮೆಲ್ಲ ಮೆಲ್ಲನೆ ಬಂದನೆ ಗೋಪಮ ಗಿಳಿ ಮೆಲ್ಲ ಮೆಲ್ಲನೆ ಬಂದನೆ ಮೆಲ್ಲ ಮೆಲ್ಲನೆ ಬಂದು ಗಲ್ಲಿಗೆ ಮುದು ಕೊಟ್ಟು ಮೆಲ್ಲ ಮೆಲ್ಲನೆ ಬಂದು ಗಲ್ಲಿಗೆ ಮುದು ಕೊಟ್ಟು ಮೊಸರು ಮನೋದರೆ ಮೊಸರು ಮನೋದರೆ ನಿನ್ನಯ ಗಂಡ ಹೆಸರಲ್ಲೇ ಹಸನದ ಹೆಣ್ಣ ಮೇಲೆ ಕುಸುಮವ ತಂದಿಗಿ ಹಸನದ ಹೆಣ್ಣ ಮೇಲೆ ಕುಸುಮವ ತಂದಿಗಿ ಶಶಿಯರ ಬಾಳು ಹಸನು ಮಾಡಿದನೆ ಮೆಲ್ಲ ಮೆಲ್ಲನೆ ಬಂದನೆ ಮೆಲ್ಲ ಮೆಲ್ಲನೆ ಬಂದನೆ ಗೋಪಮ ಗಿಳಿ ಮೆಲ್ಲ ಮೆಲ್ಲನೆ ಬಂದನೆ ರಾಮ
ರಮಣ ಕೇಶವ ಮಾಧವ ಅಚ್ಯುತ ಅನಂತ ನಾರಾಯಣ ಜಯ ಜಯ हरिवरासनं विश्वमोहनं हरिईश्वरम् आराध्यपादुकं हरिविवर्धनं हरिविवर्धनं नित्यनन्दनं हरिहरात्मजं देवमाश्रये शरणमय्यप्प स्वामी शरणमय्यप्प शरणमय्यप्प स्वामी शरणमय्यप्प शरणकीर्तनं भक्तमानसं भरणलोलुपं अरुणवासुरो अरुणवासुरो भूतनायकं हरिहरात्मजं देवमाश्रये शरणमय्यप्प स्वामी शरणमय्यप्प शरणमय्यप्प स्वामी शरणमय्यप्प प्रणयस्यकं प्राणनायकं प्रणतकल्पकं सुप्रभाचितं प्रणवमन्दिरो प्रणवमन्दिरं कीर्तनप्रियं हरिहरात्मजं देवमाश्रये शरणमय्यप्प स्वामी शरणमय्यप्प शरणमय्यप्प स्वामी शरणमय्यप्प स्वामी शरणमय्यप्प स्वामी शरणमय्यप्प ಜನನಿಯರು ದೋಷದಿ ನಡೆದರು
ಸುರರೊಲಿದು ಮಂತ್ರಾಕ್ಷತೆಯಿಂದಲಿ ವಿಜಯ ಕಂಡಿತು ನೀಡಿದ ಮುದದಿಂದ. ಮಾತುಗೆ ಕೀರ್ತಿಯ ಪಡೆಯುತ್ತ ಸರ್ವೇಶಗಾರತಿ ಎತ್ತಿರೆ ಶೋಭಾನೆ. ಚಲಿಸುವ ಜಲದಲ್ಲಿ ಮತ್ಸ್ಯನಿಗೆ ಗಿರಿಯ ಬೆನ್ನಲಿ ಪುಟಾಕುವನಿಗೆ ಧರೆಯಲು ಧರಿಸಿದವರ ಧರಳ ನಮಗೆ ಭೂಮಿಯ ದಾನವ ಬೇಡಿದಗೆ ಆ ಮಹಾಚಿತ್ರದವಗೆ ರಾಮ ಬದಲೆಯ ಬೌದ್ಧನಿಗೆ ಉತ್ತಮಾಯ ವೇದಕನಿಗೆ ಕರದೊಡು ಪರಶುಪಾಶಾಂಕುಶಾರಿಗೆ ಹರುಷದಿ ಭಕ್ತರ ಪೊರೆ ಪೊರೆಗೆ ಊರಗ ಭೂಷಣನಾದ ಮಾರಾದ ಮದಮನಾದ ಚರಣ ಕಮಲಮಗೆ ಆರತಿ ಬೆಳಗ್ಗೆ ಗಜಮ ಜಮವಗೆ ಗಣಪತಿ
थक गए पाँव तेरे सांस जरा ले ले रुक जा कान्हा थम जा मान भी जा पगले कल भी होंगे ये रंगरलियां कल फिर आना पूरे छलियां डूबा ये दिन चल सो जा कान्हा सो जा जरा कान्हा सो जा जरा कान्हा सो जा जरा कान्हा सो जा जरा बादल हो रहे हैं हम धीरे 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 पागल हो रहे हैं आसमां में जैसे बादल हो रहे हैं हम धीरे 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 पागल हो रहे हैं मैं तो मर जाना है वो ना जो मिलने आए मैं तो मर जाना है वो ना जो मिलने आए सांसें मेरी है उनके हाथों में याद पिया मेरे पिया पिया नहीं लगी हाय भीगी भीगी रातों में ओ याद पिया पिया नहीं लगी हाय भीगी भीगी रातों में Baha kiliki raha kiliki pipi filifi jibla kroiki unodu nomu o chao damba damba bugo kiliki Baha kiliki raha kiliki pipi filifi jibla kroiki unodu nomu o chao damba damba bugo kiliki Vinkle dire hufu Vinkle bahas nutu Tapashte daru Vinkle kilike burudu Zaba baha baza baha Muwa mruksa baha baha Kimaro maro maro Kimaro maro maro Kimaro kiliki maro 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 kiliki Kimaro maro maro Kimaro maro maro Kimaro kiliki maro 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 kiliki ಇವರು ಸಹಕರಿಸಿರುತ್ತಾರೆ. ಧನ್ಯವಾದಗಳು. इश्क है
चुराना मेरा जिया गोरिया, चुराना मेरा जिया। మంచి బీట్ వస్తుంది, పిచ్చి పాట వస్తుంది. అబ్బాయి మనసునే అమ్మాయి లాగేసి తలగడలా నొక్కేస్తే ఏమైతాది? మస్తు మాస్ వస్తుంది, బెస్ట్ ఊపు వస్తుంది. నువ్వే బయటేసి అట్టా దోపేస్తే టాపులేసి పోతే పోతే పప్పు, టాపులేసి పోతే పోతే పప్పు. రారో రారో నా శివ కాసి అగ్గి రాజేసి సిగ్గు చేస్తే టాపులేసి పోతే పోతే పప్పు, టాపులేసి పోతే పోతే పప్పు. చెట్టు మీద మ్యాంగోలా నువ్వెంత చక్కగా ఉన్నావే, చాకు లాంటి పిల్లాడే ఎంత షార్పుగున్నాడే. చాకొచ్చి మ్యాంగో కోస్తే టాపులేసిపోతే, కన్నే కొట్టాబట్టే టాపులేసిపోతే, ముద్ద పెట్టాబట్టే టాపులేసి పోతే, చెయ్యే పట్టాబట్టే టాపు టాపు టాపులేసి పోతే. ولا حبيبي आज की शाम लगे पिक्चर का सीन कोई, मैं भी रंगीन लगूं तू भी शौकीन कोई, पूरी प्यार की है आज मूड में और अपने इमोशन में, तेरी आंखों के रोशन में, स्लो मोशन में Girls, you know they wanna party all night. You know they wanna party till the sun comes up. हर और मशहूर करे दुनिया का टूर तेरी स्टोरियां हक जाए सब चूर, तेरी मस्ती खत्म नहीं होंदिया। मैंने सुना है मुंबई दिल्ली दिया कुड़ियां रात भर नहीं सोंदिया। मैंने सुना है मुंबई दिल्ली दिया कुड़ियां रात भर नहीं सोंदिया।
ಮಣ್ಣು ಬಿಡೋದು ನಂದು ಮಾರೆ ಏನಾನು ತೂದು ಕಲ್ಲು ಎಂದ್ರೆ ನೀನತ್ತ ಎನ್ನ ಈ ಬೊಲ್ದಾಗಿ ಬೊಲ್ದು ಡ್ರೆಸ್ ತೂದು ಕಲ್ಲು ಎಂದೆ ನೀನತ್ತ ಅದಕ್ಕೆ ಯಾನ್ ಬಂಡೆ ಒಂದಿನ ಕಲ್ಲು ಎಂಡ್ ಡ್ರೆಸ್ ಹತ್ತು ಮಾರೆ ಒಂದಿನ ಬ್ಯಾಂಕ್ದ ಅಟೆಂಡರ್ನ ಡ್ರೆಸ್ ಹೊಲ್ತು ಮಾತ ಬರ್ಪನ ಹಲೋ ಸತ್ಯ ಬಜ್ಜರ್ನು ಅವ್ರು ಸತ್ಯ ಸುಳ್ಳು ಅತ್ತನ್ನ ಎನ್ನ ಪುದರ ಸತ್ಯ ಬಂದು ಮರ್ಲರ್ ಆಸ್ಪತ್ರೆ ಓ ಅಣ್ಣ ಒಂದು ಮರ್ಲರ್ ಆಸ್ಪತ್ರೆ ಹತ್ತಿ ಒಂದು ಬ್ಯಾಂಕ್ ಹೋದಿಲ್ಲ ಹಲೋ ಸತ್ಯ ಸ್ಪೀಕಿಂಗ್ ಹಲೋ ಬಲ್ಲೆ ದಾರೆ ಗುರ್ಕಾರ್ ಬೋರ್ಡಲ್ಲಿ ಕುಟುಂಬದಲ್ಲಿ ಕಾಲ್ ಮಾಡ್ತೇವೆ ಒಂದು ಬ್ಯಾಂಕ್ ಮಕ್ಕಳ ಮಂಡ್ಯ ತಿಂಗಳು ಬಂದಿಲ್ಲ ನಾವು ಮೊದಲೇ ಬರ್ಮ ಟೈಮ್ ಮಾಡಿ ನಾನೇ ಬರ್ತಿದ್ದೆ ಮರ್ಲೇರಿಯಾ ಈರತೆ ಮರ್ಲೆ ಪುದರ್ ತೋರ್ಸವನಿಕ್ಕೆ ಹೌದಾದೇ ಪುದರ್ ಮಂಜು ಮರ್ಲೆ ಬೆಂದೂರು ಗುಬೇರು ಆತ್ಮಲ ಪಂಡ ಆಮ್ಲ ಐಕೆ ಮರ್ಲೆ ಬನ್ನಿ ಅವಳು ಮಂಜಿಜ್ಜ ಅಂದ ಐಕೆ ಮಂಜು ಮರ್ಲೆ ಬನ್ನಿ ಅವು ಮಲ್ಲೆ ಜಾಲ ನೀ ಬಾರಿ ಓವರ್ಯಾಕ್ಟಿಂಗ್ ಮಲ್ಪವ ಬಾರಿ ಓವರ್ಯಾಕ್ಟಿಂಗ್ ಮಲ್ಪ ಮ್ಯಾನೇಜರ್ ಪೋಸ್ಟ್ ದಿಕ್ಕೊಡು ನೀ ಗೊತ್ತಾಂಡೆ ಇರೇಗೆ ಒಕ ಸ್ಕ್ರಿಪ್ಟ್ ಇಲ್ಲ ನಮ್ಮನೆ ಮರೆತೀನಿ ಹೋಗಿ ಯಾರು ಇರ್ಲಿಕ್ಕೆ ಅರ್ಧ ಬಂದ ಕಾಲದ ಮ್ಯಾನೇಜರ್ ಆಪುಜಿ ಒಕ ಎಂಚಾಪ ಯಾರು ಮ್ಯಾನೇಜರ್ ಅವ ಎಂಜ ಗೊತ್ತುಂಡೆ ಎಂಜ ಫಸ್ಟ್ ಅಟೆಂಡರ್ ಆಪು ಐದು ತಕ್ಕ ಕ್ಲರ್ಕ್ ಆದು ಐದು ತಕ್ಕ ಮ್ಯಾನೇಜರ್ ಆಪು ಐಕ ನೀವು ವ್ಯಾಲಿ ಆಪು ತೂಕ ಎಂಚಾಪ ಅಂದು ತೂಕದ ಗೊತ್ತಾ ನಾ ಲೇಟ್ ತಾನೆ ಅತ್ಯ ಮ್ಯಾನೇಜರ್ ಯಾನ ಅಯ್ಯ ಮಾರ ಮ್ಯಾನೇಜರ್ ಇರೇ ಯಾನೊಂದು ಕೇನ್ ಯಾತೆ ಒಂದು 5 ನಿಮಿಷ ಲೇಟ್ ಆದಲ್ಲ ಕೇನೋತ ಮಾರ ಆ ಶ್ವೇತ ಮೇಡಮ್ ಲಕ ನಾನು ಲೇಟ್ ಬಂದ್ರಿ ಏಪಲ ಫೋನ್ ಬರ್ಬಿಡ ತಗೊಂಡು ಇಜ್ಜಿ ಮಾರ ಕಮ್ಮಿ ಇಜ್ಜಿ ಅಲ್ಲ ಎಂಚಿನ ಪನ್ಪುನಿ ಮಾರ ನಮ್ಮ ರಿಕವರಿಯ ಒಂಜಿ ಸಂತಲಿಗೆ ಲೋನ್ ಕೊಡ್ತಾ ಮಾರ ಒಂದೆಲ್ಲ ಸರಿಕಟ್ಟು ಕಟ್ಟುಜ ಮಾರ ಆಯರಿಯ ವಿಶಾಲುಳ್ಳೆ ಮಾರ ಬುಟ್ಪುನಿಯೇ ಲಾಟು ಇನಿ ಬರ್ಪೆ ಎಲ್ಲ ಬರ್ಪೆ ಲಂಚ್ ಬರ್ಪೆ ಬಂದ್ಪೆ ಮಾರ ನನ್ನಲ್ಲ ಬರ್ಪುಣ ತೋಜಿ ಮಾರ ಓಕೆ ನೀರೆ ಗಾನಿ ಬಂತಿದೇನಾ ಯಾ ನೂತಿರೋದು ಕೊರಿಗೆ ಇಲ್ಲ ಲೋನ್ ಪಾಸ್ ಮಾಡ್ಬೋದು ಪಬ್ಲಿಕ್ ಮತ್ತೆ ಪಣರ್ಚಿ ಮಾರ ಮರ್ಯಾದೆ ಪೋನೆ ನನಗೆ ಬೊಕ್ಕುರಿಯ ರಾಜಸುಳ್ಳೆ ಮಾರ ಏಪುದುಂಗಲ ಲೀಗಲ್ ತುಪ್ಪೆ ಬಂದ್ಪೆ ಎಂಚಿನ ತೂಪೆನಾ ಎಂಚಿನ ಮಲ್ಪೆನಾ ಆಗೊಂದು ಚೆಕ್ ಬೌನ್ಸ್ ಕೇಸ್ ಮಾಡಿ ಜಡಿ ಆಗ ಮಗನ ಅಂಚನೆ ಜಡ್ಡಿ ಅವಳು ಏಪಲ ಚೆಕ್ ಬೌನ್ಸ್ ಬಂದಿಪ್ಪೆ ಅಂಚೆ ಅಲ್ವ ಅಂದು ಸರಿಕಟ್ಟು ಒಂದು ಮ್ಯೂಸಿಕ್ ಮಾಡಲ್ಲ ಸಣ್ಣಯಾಗಿ ಅಂದು ಮಾರ ಒಂಜೊಂದು ಜುಳ್ಳ ಮಾರ ಆಯವರಿ ವರುಣುಳ್ಳೆ ಮಾರ ಆ ಏಪದುಂಡಲ ಇಲ್ಲಲು ಪೂಜೆ ಆಗೊಂದು ಮೂಜಿ ಬಡಿದಿ ಅದು ಬಾರಿ ಬಂಗಾಣ ಮಾರ ಏಪದುಂಡಲ ಮಂಡ್ಯ ಮೈಸೂರು ಮಡಿಕೇರಿಂದ ಬಲಿವರೊಂದುಪ್ಪೆ ಮಾರ ಆ APMC ಅಟೆಂಡರ್ ಬಂದ್ಪೆ APMC ಅಟೆಂಡರ್ ಆತು KSRTC ಕಂಡಕ್ಟರ್ ಬಂದು ಗೊತ್ತಾಗ್ಜಾಯ್ ಹೋಗ ಯಾರು ಆನೆ ಬಂತೇನ ಮಾರ ಈರ ಊರು ತಿರ್ಗುನಾಗ್ಲಿ ಬರೋ ಲೋನ್ ಕೊರ್ನ ಇಂಚಾವ ಅಂದ್ಯ ಬಾರಿ ಬಂಗಾಣ ಮಾರ ನಮ್ಮ ಐತೆ ಬಾರಿ ಪ್ರಾಬ್ಲಮ್ ಇಲ್ಲ ಮಾರ ರಿಕವರಿ ಬಾರಿ ಪ್ರಾಬ್ಲಮ್ ಅಂತ ಅಂದ್ಯ ಮಂಡಿಲಕ್ಕೈತೆ ನಮಗೆ ಬ್ಯಾಂಕ್ ಗಿಡಕ್ಕೆ ಬಾರಿ ಕಮ್ಮಿ ಆಗ್ತದೆ ಅದ ಕಮ್ಮಿ ಆಯ್ತು ಅಂತ ನಾನು ಐಡಿಯಾ ನಿಂದ ಗಿಡಕ್ಕೆ ಜಾಸ್ತಿ ಮಲ್ಪಾರ ಬ್ಯಾಂಕ್ ಬಂದ್ ಮಾಡ್ಬೇಕು ಎಂಚಿ ಸಾವ್ಯ ನಿನ್ನ ಬೇತದಲ್ಲ ಐಡಿಯಾ ಹೋಗ ದಾದ ಮ್ಯಾನೇಜರ್ ಈ ನಮ್ಮನಿ ಕುದಾರದಿಂದ ಬ್ಯಾಂಕ್ ಆಫ್ ಕಾಸಿಚಿ ಕುದಾರದಿಂದ ಎರಡಲ್ಲ ಬರುವೇರ ಬೇತದಲ್ಲ ಬನ್ನಿ ಕುದಾರ ಬೇತದ ಐಡಿಯಾ ಉಂಟು ಎರಡ ಎಂಜ ಬ್ಯಾಂಕ್ ಆಫ್ ಫುಲ್ ಕಾಸು ಅಂತೀಕ ತುಕೊಂಜ ಅಧ್ಯಕ್ಷರು ಹೋಯ್ಕ್ಲ ಕೇನ್ಗ ಆಂದ ಹೌದ ಬ್ಯಾಂಕ್ ಆಫ್ ಕಾಸಿದಿಂದ ಪೂರ ಬರುವೇರ ಜನ ಬರೋದೇ ಪೇರು ತುಕ ಆಂದ ನಿನ್ನ ಇಂಚಿನೆಯ ಬಾಯ ಮಾರ ಸಮ ಬಾಕ್ಸ ಮಾರ ಜನ ಬರ್ಕುಳಿತುಲ್ಲ ಮಾರ ಅವಳು ಅದ್ರ ಮೋಸ್ಟ್ಲಿ ಡೊನೇಷನ್ ಬರ್ಪ್ಲೇಗ ತೋಜನ ಡೊನೇಷನ್ ಇಚ್ಚಿ ಮಾರ ಬನ್ನಿ ಡೊನೇಷನ್ ಇಚ್ಚಿಂದು ಓ ಅಣ್ಣ ಡೊನೇಷನ್ ಇಚ್ಚಿ ಡೊನೇಷನ್ ಕೊಡ್ಲಿಕ್ಕೆ ಸೀದಾ ಹೆಡ್ ಆಫೀಸ್ ಓಡಾಮದು ಡೊನೇಷನ್ ಗತ್ತಿ ಬರ್ತೀನಿ ಓಕೆ ಏನು ಬುಧಾರ್ದಾದೆ ನಮಸ್ತೆ ಎನ್ನ ಪುದರ್ ವಿಶ್ವನಾಥ್ ಕಿನ್ಯ ಪಂಡದು ಯಾನು ಪಂಚಾಯತ್ದ ಅಧ್ಯಕ್ಷ ಉಪಾಧ್ಯಕ್ಷೆ ಯಾನೇರು ಬಿಲ್ಡಪ್ ತೋನಾಗ ಯಾನು ಈರೇ ಅಧ್ಯಕ್ಷ ಅಂತ ಬಂದು ಎಣ್ಣೆ ಆತ ಮಾರೆ
ಬಂಜಿದಾಳ ತಿನ್ಪು ಜಾಂದದೆ ಬಂಜಿಗೆ ಸರಿ ತಿನ್ಕೊಂಡು ಏಪತ್ತು ನಾರನ್ನ ನೋಟಿಂದ ಮೀನೇ ಅವಡಾಜನ ಅವು ಸೈ ಆಡಿ ಬಗ ಅವರಿಗೆ ಬರ್ತಂದಾನೆ ನಿನ್ನತ್ಯ ಮೆಣಜಾಡ ಬರ್ತಾರೆ ಈ ಅಂಜ ಶಾಂತಿ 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 ಎಲ್ಲ ಹೊಡಿದೀಯ ಮ್ಯಾನೇಜರ್ ಅಂಜೋರ್ ಬಾತೇರ ಅಪ್ಜಿ ನಿಗಲ್ ಮ್ಯಾನೇಜರ್ ಬಾತೇರ ಫಸ್ಟ್ ನಿಗಲ್ ಏನಾದ್ರು ತೂ ಓಡಾಪ ಸುರುಕ್ಕೆ ಕೊಂಜಿ ನಾಂಡೆ ಮಾರೆ ಕೊಂಜಿ ಐದು ಜಾಗ ತೂತೆ ಆರು ಕಾಲ್ ಬಾತೇರ್ರಿ ನಿಕಡೆ ಬಾತೇರ್ತೀರಿ ಅವು ಸೈ ಆಡಿ ತೂಡು ಬಣ್ಣ ಅಂಚ ಬಣ್ಣೆ ಹತ್ತು ಎನ್ನ ಕೈ ಬೆಚ್ಚ ಹಾಕೊಡು ಅಂತನ್ಯ ಬೆಚ್ಚ ಮಲ್ಪಡ ಮಲ್ಪಡ ಒಪ್ಪ ಅವು ಅಂಚತ್ತಿ ಯಾ ಬೆಚ್ಚ ಬೆಚ್ಚದಾಳ ಹೊರಡು ಬನ್ನಿ ನಿಕ್ಕಳು ಬೆಚ್ಚ ಬೆಚ್ಚ ಗೆಂಡುಂಡಾವ ಒಪ್ಪ ಒಂದಿರಿ ಮಂಜು ನಿಗ ಸವಾಸರಿ ಬರ್ತು ಬರ ಬಲೆ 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 ಕುಲೆ ಕುಲೆ ಬಲೆ ನಮಸ್ಕಾರ ಮ್ಯಾನೇಜರ್. ನಮಸ್ತೆ ಒಂಜೆತ್ತ ಮೋನೆಡ್ಲ ಮಾಸ್ಕ್ ಇಜ್ಜಿ ಮಾರೆ ಇರ್ಬಾರ್ದಾರೆ ಮಾತಾಡ್ರ ಬರ್ಲಿ ಮ್ಯಾನೇಜರ್ ಮ್ಯಾನೇಜರ್ ನಾನು ಬರ್ತಾರೆ ನಿಕ್ಕಳು ಪರಕ್ಕೆ ಸಂಗದ ಹೋಯ್ತು ಬರ್ತೀನಿ ನಿಕ್ಲೆ ತೂಣಗ ಅಂಚೆನೆ ತೋಜುಡು ಪರಕೆ ಸಂದಾರೆ ಬತ್ತಿಲಕ ರಡ್ಡು ಡೈಲಾಗ್ ಬತ್ತೊಂದು ಅಲ್ಲ ಕೊಡ್ತೀನಿ ಅಂತ ಅಂದು ಮಾರ ನಿಕ್ಲೆ ಜಾಸ್ತಿ ಆಪುಜಿಗೆ ಆತ ಮಗದಾದ ಸಂಗಮ ಬರವೈ ಸಂಗಮ ಬರ್ನಾ ಐಕಿತ ಉದ್ಘಾಟನೆಗೆ ಹಂಗೆ ಎಷ್ಟು ಅದು ಬರೋಡ ಘಟನೆ ಎಂಕಲೆ ಲಂಜೆ 7 ತಾರೀಕು ಸ್ವಚ್ಛತಾ ಕಾರ್ಯಕ್ರಮದ ಇತ್ತ ಐಕ್ ಬರ್ಲಿ ಏರಿ ಅಂಬಿ ಶಾಸ್ತ್ರ ಚಿಕ್ಕ ಇನ್ನ ಯಾಪಲ್ಲಿ ಇತ್ತನೆ ಮಾರೆ ಅವ್ರು ಲಂಚೆ ಪಲ್ಲೆ ಇರ್ ಪಲ್ಲೆ ಸಂಗ ಮಲ್ಬಾರ ಎಷ್ಟು ಜನ ಬೋರ್ಡ್ ಆಫ್ ಲೈಕ್ ಕೊಂಜಿ ಎಷ್ಟು ಜನ ಒಳ್ಳೆ ನಿಕ್ಲೆತ್ತ ಒಂದ್ಸಾರ ಜನ ಇಲ್ಲ ಪಂಚಾಯತ್ ಒಂದ್ಸಾರ ಒಳ್ಳೆಯಲ್ಲ ಬೊಕ ಬೋರ್ಡಿಂದ ಪರ್ಲೆ ತರ್ಪಾಗಿತ್ತು ಗಾಡಿ ಮಾಡ್ತು ಈ ರೆಂಚಿನ ಕ್ಯಾಟ್ರಿಂಗ್ ಸಾಚಿನ ಮಾಡ್ಬೇಕು ಹೋಗಣ್ಣ ಮಗೆ ಆಯ್ನಂಚಿನ ಜನ ತಿಕ್ಕಂದು ಮಾರ ಎಡ್ಡೆ ನಿಯತ್ತದ ನರಮಣಿ ಪಂಡ ಸಚಿನ ಮಾತ್ರ ಆಯ್ದಾಗ ಆಯ್ನ ಪಂಡ ಪ್ರಯೋಜನ ಇಚ್ಚಿ ಮಾರ ಅದೇ ಈ ರೆಡ್ಡ ನರವಾಣಿ ನಾವು ಗೇತು ಗೊತ್ತುಂಡು ಹಾ ಪಲ್ಲೆ ನಿಕ್ಕಲು ಬಂದು ಒಂಜಿ ಪಾಪದ ಒಂಜೆತ ಮೋನೆ ತೂನಗಲ ಅಂಚದ ಒಂಜದೆ ಸುರ್ಪಣ ಕಿಲೋ ಮಾದ ಪಲ್ಲೆ ಶ್ವಾಸ ಮಲ್ ಬರುತ್ತೇನಾ ಇದು ಜನ ಒಳ್ಳೆ ಇರುತ್ತೆ ಮಿನಿಮಮ್ 10 ಜನ ಬೋರ್ಡು ನಮ್ಮ 10 ಜನ ಒಳ್ಳೆ ಇರತ್ತ ಕುಂಜು ಅಂತ ಕುಂಜು ಸುಳ್ಳ್ಯದ ಅವೇ ಸುರ್ಪಣ ಕಿಲೋ ಗೊಂಡು ಎಂಚಿನ ಒಲ್ತು ಮಾತಲ್ಲ ತಂದು ಬೈದಯ ಏರಿ ಅಂದು ಮಾತ ಏರ ಹೆಂಗ್ ಗೊತ್ತಿಜ್ಜಿ ಮಾರ ಏರ ಸಂಘ ಮಲ್ಪುಗ ಡಾಕ್ಯುಮೆಂಟ್ ದಾಲ ಮತ್ತೊಂದು ಬೈದಾರ ಆಧಾರ್ ಪಾನ್ ಪಿನ್ ಕಂದ ಇದ್ದಾರಾ ಉಂಡು ಹೆಚ್ಚಿನ ಏರಿ ಎಂಬಿ ಸ್ತ್ರೀ ಶಕ್ತಿ ಇದೆ ನಾಡು ಮಾದೊಂದು ಪುರುಷ ಶಕ್ತಿ ದೈವ ಶಕ್ತಿ ಅವೊಂದು ದುಷ್ಟ ಶಕ್ತಿ ಆಧಾರ್ ಪಾನ್ ಒಂಜಿ ಬೋಡಾಪುಂಡು ಡಾಕ್ಯುಮೆಂಟ್ ಮಾತ್ರ ಬೋಡಾಪುಂಡು ಅಂದೆ ದಾದಾ ಬೋರ ಡಾಕ್ಯುಮೆಂಟ್ ಬೋರ್ಡು ಆಧಾರ್ ಪಾನ್ ಮಾತ್ರ ಬೋಡು ಮತ್ತೆ ಎಂಬಕ್ಕ ಬರೆದು ಕೊರ್ಪ ನಿಕ್ಲೇಟ್ ಅಧ್ಯಕ್ಷ ಇರಪ್ಪಾರೆ ಎನ್ನ ಬೆಂಬಲ ಪಂಚಾಯತ್ ಉಳ್ಳಾರಂತ ಶ್ವಾಸ ಎಲ್ಲ ಯಾರು ಅವರ ನೆಕ್ಸ್ಟ್ ವರ್ಷ ನಮ್ಮ ಅವು 5 ವರ್ಷ ಬರುತ್ತೆ ವರ್ಷ ಚೇಂಜ್ ಆಗುತ್ತೆ ವರ್ಷ ಚೇಂಜ್ ಆಗುತ್ತೆ ಅಂಚತ್ತಿ ನಿಕಲು ಸಂಘ ಮಾಡ್ಬೇಕು ಬಂದ್ಬಾರ ನಿಕಲು ಒಂದು ಒಗ್ಗಟ್ಟಿಲ್ಲ ಇದ್ದದ ಮಾರ ಒಗ್ಗಟ್ಟು ಆಗಿನತ್ತೆ ನಮ್ಮ ಅಧ್ಯಕ್ಷರು ಇರಾಕಾರ ಅಧ್ಯಕ್ಷ ನಾನು ಕನ್ಫರ್ಮ್ ಅಂತ ಉದ್ದಾರ ಇಲಾಖೆ ಪಂಚಾಯತ್ ಅಂತ ಹೊಸ ಇಲ್ಲ ಅತ್ತೆ ನಿಕಲು ಇರ್ತೀವಿ ಒಂದು ಒಗ್ಗಟ್ಟಿಲ್ಲ ಇದ್ದದ ಮಾರ ನಿಕಲ್ಟ ಸಂಘ ಪಟ್ಟಿ ಪಕ್ಕ ಒಗ್ಗಟ್ಟು ಬೋರ್ಡು ಒಗ್ಗಟ್ಟು ಬೋರ್ಡು ಸ್ವಲ್ಪ ಜನರ ಬೇಲೆ ಮಾಡ್ಕೊಡುವವರಿಗೋಸ್ಕರ ಅತ್ತೆ ನಿಕಲು ಏನನ್ನು ಪಾತ್ರ ಬಿಡ್ಲೆ ಮಾರ ಒಗ್ಗಟ್ಟು ಬೋರ್ಡು ಗೊತ್ತಾಣತೆ ಮಾತೆಲ್ಲ ಒಂದೇ ಬಂದು ಬೆನ್ನಡು ಸಂಘ ಬಳ್ಳಿ ಕೊಟ್ಟ ಗೊತ್ತಾಣತೆ ಬೊಕ್ಕ ನಿಕಲು ಸಾಕ್ಷಿ ಪಾಡ್ನಾಗ ಸರಿ ಕಟ್ಟು ತೂದು ಪಾಡ್ಲೆ ದಯಮಾಡಿ ಎಂಗ್ಲ ಕೇಳೋದೊಗ್ಲು ಉಳ್ಳೇದು
ಸೈನ್ ಮಾಡಿದ ಹೋಗ್ಬೇಡಿ ಒಕ್ಕ ಮಾಡ್ಬೇಡಿ ಗೊತ್ತು ಜವು ಸಾಕ್ಷಿ ಮಾಡ್ದಿನ ಕನ್ನಡ ಕೊಂಡು ಅಂಚಿನ ಮಾಡ್ತಾರೆ ಏನಿಗೆ ಸುರಕ್ಷಾಗ ಅರೆ ಕಲ್ತೋಜ್ಜ ಅಂಚನೆ ಮಾಡ್ಪಾಗ ಅಂದೆ ಸರಿ ಡಾಕ್ಯುಮೆಂಟ್ ಮತ್ತೆ ಬರೆದು ಕೊಡೋದು ಅದು ಮತ್ತೆ ಬೋರ್ಡು ತಂದು ಒಂದು ಚೀಟಿ ಕೊಡ್ಲೆ ಡಾಕ್ಯುಮೆಂಟ್ ಬರೆದು ಕೊಡ್ತೀನಂತ ಅವಕಲ್ಲ ಒಂದು ಕನ್ನಡ ಗಡಿ ಹೆಂಗೆ பண்ணிರಬಲ್ಲ ಆ ವಿಶ್ವನಾಥ ಲೆಕ್ಕ ವಾರಡಿ ಪೂರ ಬರೆದು ಕೊಡು ಮಾತ್ರ ಬರೆದು ಕೊಡು ಆಜ ನಂಚನೆಗೆ ಒಂದು 25 ಸಲ ಲೆಪ್ಪುಣಿಗೆ ಮಾರ ಕಸ್ಟಮರ್ನ ಅವು ಕಂದಲೆ ಎಂದು ಕಂದಲೆ ಎಂದು ಲೆಪ್ಪಯ ನಾನು ವಿಶ್ವ ಮತ್ತೆ ಎನ್ನ ಇಜ್ಜಿ ಸರ್ ಹೊರನೆ ಎನ್ನ ಡಾಕ್ಯುಮೆಂಟ್ ಮಾತ್ರ ಹೊರನೆ ಏನು ಸಲ ಲೆಪ್ಪು ತೂಕ ನಾವು ಮತ್ತೆ ಎಂಚಿನೆಯ ಈ ಪೊಂಜವು ಲೋನಿಗೆ ಬೈದಿನ ಅಂದ ಮಾರ ಅವು ಮಾತಾಬಿಸಿ ಆಜಿ ತಿಂಗಳು ಕಾಪೋಡು ಲೋನ್ ತಿಕ್ಕೊಡಲ್ಲ ಮತ್ತೆ ನಮ್ಗೆ ಇಷ್ಟ ಬರ್ತಿನೇಕೆ ಒಂದೇ ರಿಲೀಸ್ ಮಾಡಿಸ್ಕೊಡಿ ಅವು ಇರ್ಬೋದು ಬಾರ್ ಕುಲ್ಲ ಇರ್ತದೆ ಸ್ಟೇಟ್ ಬ್ಯಾಂಕ್ ಆಡಬಹುದು ಕೇಳಿ ಆ ರೊಕ್ಕ ಬರ್ತೇವೆ ಲೆತ್ತೊಂದು ಬಲ್ಲ ಯಾವ ಬಂದೆ ನಾ ನಿಕುಲದ ಲೆತ್ತೊಂದು ಬೈದೀನಿ ತುಕ ಇರ್ಬೇಕು ಪಾಡುವಾರ ಮರ ನಾತು ಲೋನ್ ಕೊರ್ಕೊಂಡು ಬ್ಯಾಂಕ್ ಎಂಚಿನ ಮಲ್ಪುಣಿ ನಿಕುಲು ಒಂದು ಇರುವ 30 ಜನ ಬರ್ತೇನೆ ಅಂದಾದ ಅಲ್ಪುಣಿ ನೀವೇನ ಸಮಾವೇಶನದ ನಿಮ್ಮ ಪಕ್ಷದ ಬಿದ್ದಲೆ ನಾನು ನಿಕುಲು ಬೋಲೆ ಒಂದಿರಲ್ಲ ಕಾಸು ಲೆತ್ತೊಂಬ ನಮಗೆ ಎಂಡಿಜ್ಜ ಸುದಿರಿಡ ಬೋಲೆ ಕೇಳಿ ಸುದಿರಿಡ ಕೇಳಿ ಹೆಚ್ಚಿನ ಒಲ್ತು ಮಾತ ಬರ್ಪೇರು ಮಾರ ಒಂಜೊಂಜಿ ಸಂತೆ ಮಾತ ಉಜ್ಜಲೆ ಇದು ಡ್ಯಾನ್ಸ್ ಆ ಸ್ಕಿಟ್ಟ ಮಾರ ಕ್ಯಾರೆಕ್ಟರ್ ಬಲೆ ಧನ್ಯವಾದ ದುದಾದೇನ ಮಾಮಿಲತ್ತೆ ಕುಲ್ಲೆ ಮ್ಯಾನೇಜರ್ ಗೋಲ್ಡ್ ಬಾತೆ ಬರ್ತಿದ್ದೀರ ಟಿಕೆಟ್ ಬಾತೆ ಮ್ಯಾನೇಜರ್ ಬಾತೆ ಬರ್ತೀನಿ ಫುಲ್ಲೆ ಬರ್ತಾರೆ ಮ್ಯಾನೇಜರ್ ಏನ ಬೈತೇನೆ ಹೇಳ ಬಾತೆ ಉಂಡಿಗೆ ಮಾಮಲ್ಪಡೆ ಪಂಚಾಯತಿ ಒಂದು ಕೊರಲದ ಮಂಜು ಬೈತೇನೆ ಏನ ಮೋಣಿದದ್ದು ಬಾತೆ ಅವರಿಗೆ ನನಗೆ ಆತು ಬರಲ್ಲ ಹೋಗ್ತಾರೆ ಕನ್ನಡದಂತಾರೆ ಮೋನೇನೆ ಪಂಚಾಯತ್ ಏನು ಗೊತ್ತು ಬಾತೆ ಅವರಿಗೆ ವಿಡಿಯೋ ಕಾಲ್ ಮಾಡ್ಬೇಡಿ ಪಂಚಾಯತಿ ಬೊಕ್ಕೆ ಇಂಚ ಮಾರ ಲೋನ್ ಬಗ್ಗೆ ಬಾತೆ ಏನ ಕಸ್ಟಮರ್ ಬೈತೇವೆ ಲೊಂದಿಗಿರಕ್ಕೆ ಹಂಗ ಲೆಪ್ಪು ಮಾರ ನಪ್ಪ ಲೆಪ್ಪು ಉಳೆ ಬರಡು ಉಳ್ಳಾಗಿನ ಬತ್ತಾದೆ ಉಳೆ ಹೋ ಮಾರ ಲೆಪ್ಪು ಮಾರ ಉಳೆ ಬಲೆ ಫುಲ್ಲೆ ನಮಸ್ತೆ ಇನ್ನ ಬುದಾರೆ ಬೇಬಿ ಅಂದ ಒಂದು ನಿಕ್ಕಿಲಾಡಿದಾನ ಅವು ಕವಿತಾ ನಮ್ಮತ್ತ ಮತ್ತೆ ನಿಕ್ಕಿಲಾಡಿದ ನಮ್ಮ ಮಾತ್ರ ಒಪ್ಪುಣಿ ಬೇಬಿ ಬೇಬಿ ಚೇರ ಇರ್ಬೇತ ಬೇಬಿ ನಾಗರಿಕ ಬೇಬಿ ಅದೇ ನೀವು ದಾನ ಬರ್ತಾರೆ ಕುಲ್ದು ಬೋಕ ಅಂತ ಬರ್ತೀನಿ ದಾದ ಹೊಡಿತ ನನ್ನ ಹೇಗೆ ದಾದ ಅವಳು ಪಣ ಹೊಡಿತೀನಾ ಅದು ಪುಂಡಿ ಪಣವಾ ಮುಡಿ ಪುಡಿ ಏನಾದ್ರು ಭವ್ಯ ಐತೆ ಮ್ಯಾನೇಜರ್ ಕಾಸು ಓಡಿತ್ತು ಏತು ಬೋಡಿತ್ತೇನೆ ಏತ ಬರ್ಬಾರು ಎಂಚಿನ ಮಾರ ಡೊನೇಷನ್ ಲೋನ್ ಏತು ಬೋರ್ಡ್ ಪನ್ನೂರು ನಿಕ್ಕಳು ಅಂದು ಏತು ಬೋರ್ಡ್ ಪನ್ನೆ 10 ಲಕ್ಷ ಒಯ್ಕವು ಇಲ್ಲಿ ಕಟ್ಟಾರೆ ಎಂಚ ಕಟ್ಟುವರು ಇಲ್ಲ ಅಂಚಿನೇಗೂ ಏಜಲ್ಲಿ ಸಿಮೆಂಟ್ ಮಾಡಿ ಕಟ್ಟಿಕೊಂಡು ಅಂಚತ್ತಿಯೇ ಎಂಚ ಕಟ್ಟೋರು ಬಂದು ಬೀಸ್ರ ಬಂದು ಕಟ್ಟವ ಏರು ವಿಶ್ವನಾಥೇರ ಹತ್ತು ಕೊಟ್ಟು ಬಂದು ಪೂ ಬಂದು 6 ಮಿನಿಟ್ ಕತ್ತು 6 ದರ್ಶ ನಂಗೆ ಮಾತ್ರ ಒಬ್ಬನೇ ಅವ ಅಲ್ಲೇ 10 ಲಕ್ಷ ತಿಕ್ಕ ಲೋನ್ ಅದೇ ಲೋನು ತಿಂಗಳು ಕಟ್ಟೋಲಿ ಎಂಚ ತಿಂಗಳು ಕಟ್ಟೋಲಿಯಾ ಕಟ್ಟಗ ಬಿಡಿ ಕಟ್ಟೋಲಿಯಾ ಉಡ್ರೆ ಮಾತಾಪು ಜಂಚ ಕಟ್ಟೋಡೆ ಕಟ್ಟಗ ಎಂಚ ಕಟ್ಟುವಾರೆ ಸುತ್ತ ತಿಂಗಳು ಕಟ್ಟೋಣ ತೂಲೆ ಹಾ ಸುರುತ್ತ ತಿಂಗಳು ಕಟ್ಟಿಜಲ್ಲ 2ನೇ ತಿಂಗಳು ಕಟ್ಟೋಣ ತೂಲೆ 2ನೇ ತಿಂಗಳು ಕಟ್ಟಿಜಲ್ಲ ಮೂಜಿನ ತಿಂಗಳು ಕಟ್ಟೋಣ ತೂಲೆ ಮೂಜಿನ ತಿಂಗಳು ಕಟ್ಟಿಜಲ್ಲ ಏತ ಕಾಪರ್ ಕೊಡ್ತು ಬಿಡ್ಲಿ ಎಂಚಿನ ಮಾರ ಪಿಂಡೆ ಮುಡ್ಪುಣ್ಯ ಏರು ನಿನ್ನ ಅಮ್ಮೇರು ವಿಶ್ವನಾಥರು ಕಟ್ಟುವಾರ ಲೋನು ಸುದ್ದಿ ಕೊಡ್ಸಿದ ಕಟ್ಟೋಡು ಲೋನು ಕಟ್ಟೋಡು 10 ಲಕ್ಷ ಲೋನ್ ಅತ್ತ ಬಂಗಾಪು ಜನಕ್ಕೆ ಕಟ್ಟಾರ ಬಂಗಾಪುಡು ಅವೇ ಬಂತು ನಾನು ಇಂಚಿನ ಬುರ್ಚಿ ಲೋನು ಕಟ್ಟೋಡೆ ಹಾ ಕಟ್ಟೋಡೆ ಅವೇ ಒಲ್ಪ ಇತ್ತ ಜಾಗದ ಬಿತ್ತ ಲೋನು
ಏತು ಜಾಗ ಉಂಡು ಮಲ್ಲ ಏತುಂಡು 4 ಎಕರೆ 4 ಸೆನ್ಸ್ ಉಂಟು ಒಲ್ಪವು ಮೂಲೆ ನಮ್ಮ ನಾಗರಿಟ್ಟು ನಮ್ಮ ಬೇರ್ನಕ ಅರಿನಕ್ಕನಲ್ಲ ಅವಳೆ ಈ ಮೆಟ್ಟು ನಾ 2 ಎಕರೆ ಅರಿನೆಕ್ಕನ ಆಮೇಲೆ 2 ಎಕರೆ ಪಾವನಕ್ಕನ ನಡೂಟ್ 1 ಎಕರೆ ಮಲ್ಲ ಕಂಗುದ ತೋಟ ಉಂಡು ಏರ್ನ ಅಜಿತೇರ್ನ ಅತ್ತೆ ಪೂವಪ್ಪೆನ್ನ ಅಲ್ಲ ತಿಜ್ಜಿ ಬಿಡ್ಲೆ ಪಲ್ಲೆ ಬೊಕಾಯ್ತ ನಡೂಟ್ 4 ಸೆನ್ಸ್ ಜಾಗ ಉಂಟು ಅವು ಮಾತ್ರ ಇಂಕಲ್ಲ ಕೆಚ್ಚಿನಿ ಐಕ್ ರೋಡ್ ಉಂಡಯ್ಯೆ ರೋಡ್ ಇಜ್ಜಿ ಮಲ್ಲ ತೋಡು ಉಂಡು ಅವಂತ ಎಂಚಿನ ತೋಡ್ದಾಗಿರ್ನ ಎರಡು ಕಂಪೇರ್ನ ಐತೆ ಇದು ಆಡಿಸಿಂಡ ಈಗ ಆಡಿಸಿ ದೆಪ್ಪರ ಅಪ್ಪಜೆ ಈಗ ಆಟಿಸಿ ದಾನ ಟೆನ್ಷನ್ ಅನ್ಕೋಚು ದೆಪ್ಪಲ್ಯ? ಮರತಣ್ಣೆ ದೆಪ್ಪರ? ಕಂಡ ಬೈಯತಿ ದೆಪ್ಪರ ಅದೇ ಈಸಿಂಡ ಅಲ್ಲೇ ಉಂಟು ಹೌದದೇವು ಈಸಿ ಅವು ಏಸಿ ಅತ್ತಿಯೇ ಈಸಿ ಏಸಿ ಬಂತುನಾ ಬಗ ದೇವರೇ ಎಂಕಿನಿಯೇ ಗೊತ್ತೇನೆ ಏಸಿ ಬಂತು ಮುಕ್ಲೆ ಕಳ್ಳಿದ ಕ್ಲಿದ ಅವನ ಗೊತ್ತಾಪ್ಜ ಶೇ ದಾದಂದು ಪನ್ಪುಣಿ ಮುಕ್ಲೆಗೆ ನಿಖಿಲ್ದ ಇನ್ಕಮ್ ಸೋರ್ಸ್ ದಾಲುಂಡ ಇನ್ಕಮ್ ಸೋರ್ಸ್ ಉಂಡಾ ಅವನಿಗೆ ಗೊತ್ತಾಂಡೆ ಎಂಗು ಗೊತ್ತಾಂಡು ಪಲ್ಲೆ ಮತ್ತೆ ಎಂಕಲ್ ಇಲ್ಲ ತೋಡು ಉಂಡು ಇರಗೆಂಚ ಗೊತ್ತಾಂಡೆ ಇಲ್ಲಿ ತೋಡು ಹತ್ತು ಮಾರ ಮೂಲ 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 ಉಂಡಾಂದು ಇದೇ ಮೂಲವೇದ್ಯಾ ಮೂಲವಾದಿ ಅತ್ತಿಯೇ ಆದಾಯದ ಮೂಲ ಉಂಡಾಂದು ಅಂಚಿನಪುರ ಎಂಕಲ್ ದಾಲ ಗೊತ್ತಿಜ್ಜಿ ಗೊತ್ತು ಜಾ ಸರಿ ನಿಖಿಲ್ದ ಅವಳ ಇಜ್ಜಿ ಉಡ್ಲೆ ನೆಕ್ಸ್ಟ್ ನಿಖಿಲ್ದ ದಾದೊಂಡು ಮಾರ ನಿಖಿಲ್ದ ಪಿನಿ ಪೇಪರ್ ಪಿನ್ ಉಂಡಾ ಪೇಪರ್ ಉಂಡು ಉಂಡು ಕೊರ್ಲೆ ಪೇಪರ್ ಎಂಕಲ್ ರವಿಕಲ ಮೇಡಂ ಪಂತೇರು ರವಿಕಲ ಮೇಡಂ ಪಂತೇರು ಪೇಪರ್ ಪುರ ಕೊಂಡ ಬೇಗ ಲೋನ್ ಪಾಸ್ ಆಗ್ತದೆ ಕರೆಕ್ಟ್ ಬಂತೇರ ಮಾತ್ರ ಕರೆಕ್ಟ್ ಬಂತೇರು ಪೇಪರ್ ಸರ್ ಹಾ ಬಾರಿ ಪೇಪರ್ ಗುಂಟುಡುಗರ ಕಟ್ಟದ ಬಾರಿ ಜಾಗ್ರತೆ ಕೊನದೇರು ತುಗ ಅಕ್ಲೆ ಗೊತ್ತುಂಡಿಯ ಪಾಪ ಹಳ್ಳಿದ ಕುಳಂಡಲ ಬಾರಿ ಜಾಗೃತಿ ಕಂದ ಇದ್ದೀರಿಯಾ ಸರ್ ಹಾ ಪೇಪರ್ ಹಾ ಊರುಂಟು ಉದಯವಾಣಿ ವಿಜಯವಾಣಿ ಪ್ರಜಾವಾಣಿ ನಿಕ್ಲಿಗೆ ಇದು ಕರಾವಳಿ ಎಲ್ಲ ತಿಕ್ಕಿದ ಆ ಬಯ್ಯ ಬರ್ತೀನತ್ತೆ ಆ ಪಕ್ಕ ಬಯ್ಯ ಜೊತೆ ಕೊಟ್ಟ ಎಂಚಿನ ಏರಿಯ ಮುಗುಳು ಮಾತಾ ಈ ಪೇಪರ್ಗೆ ಎಲ್ಲರೂ ಕೊರಿಯ ನಾನು ಹೆಂಚಿನ ಪೇಪರ್ ಪನ್ನಂದು ಅತ್ತಿಯೇ ಜಾಗಿದ ಪೇಪರ್ ಕೈಯಾಡಿ ಸ್ಕೆಚ್ ಉಂಡ ಜಾಗಿದ ಸ್ಕೆಚ್ ಊರುಂಟು ಅವೇ ಮಕ್ಕ ಬಂತೀರಿ ಸ್ಕೆಚ್ ಪುರ ಕೊಂಡ ಬೇಗ ಲೋನ್ ಹಾ ಸ್ಕೆಚ್ ತುದ ಹಾ ಎಂಚಿನ ಸ್ಕೆಚ್ ತೋಜ್ಬಲ್ಲ ಎಂಚಿ ಸಾವು ಎಣ್ಣಿಕಿಲ್ಲ ಏರಿ ಎಂದು ಬಂತೀನಿ ಸ್ಕೆಚ್ ಕಂದರೆ ಎಂಚಿನ ನೆಟ್ಟು ಉಂಡು ಮುಗೇರುಂಡು ಅಲ್ಪ ಕೊಡ್ಮಂಡು ತೋಜಿ ಕೊಡು ಮಾಡಿ ತೋಜುನು ಮುಗೇರು ತೋಜಿ ಇಕ್ಲ ಇಲ್ಲೂ ಉಂಡು ಇಲ್ಲಿ ತೋಜಿ ನೆಟ್ಟು ಉಂಡಿ ಆತ ಮೇಲೆ ಕರ್ನಾಟಕ ಎಂಕಲ್ ಇಲ್ಲ ಒಂದು ಜುಪ್ಪಂದು ಕುಲ್ವ ಐನೂರು ದೀನ ಮಾರಲ್ಪ ಮನಿ ಪಂದೆ ಅವಾಬುಜಿ ಅವು ಸ್ಕೆಚ್ ಮಾರ ಇಂದು ಸೈಯಡ್ ಇಂದು ಶುದ್ಧ ತುಲ್ಟೆ ಬಂಡ್ಬೆ ನೀವು ಪಟ್ಟ ಕಂದ ಇದ್ದಾರಾ ಉಂಡು ಬಟ್ಟೆ ಏರಂಡಲ್ಲ ಬಂತೇರಾ ಬಟ್ಟೆ ಬೋಡುಂದು ಸೊಮ್ಮೆಕ ಬಂತೇರಾ ಬಟ್ಟೆ ಪುರ ಕೊಂಡ ಬೇಗ ಪಾಸ್ ಆ ಪೊಂಜು ಇತ್ತೆ ಕರೆಕ್ಟ್ ಬಂತೀನಿ ಇದು ಮಾತ್ರ ನಾನು ಮಾರ ಬಟ್ಟೆ ನಂಬಿ ರಾಜ್ಯ ಗುಡಿ ಸಂಸಾರ ಒಂಜಾದು ಮ್ಯಾನೇಜರ್ಗೆ ಪಟ್ಟೊಪ್ಪವೆ ಸರ್ ಕುಡಿ ರಾಜ್ಯ ನಂಬಿ ಸಂಸಾರ ಪಟ್ಟೆ ತನ್ವೆ ಯಾವುದು ಇಂದು ಒಂಜಿತ್ತು ಮಲ್ಲಿಗೆ ಕಮ್ಮಿ ಅಣ್ಣ ನಿಕ್ಕಿಂದ ಮಲ್ಲಿಗೆ ಅವಳು ಕೂತಾಯಿ ಬಂಡಿ ಮಲ್ಲಿಗೆ ಬೈಜಿ ಅಂಚೊಂದು ಬಾಕಿ ಚಿನಿ ಎಂದು ಪಟ್ಟೆತ್ತು ಮಾರೆ ಕೂ ಬಟ್ಟೆ ಇಂಕ್ಲಿಗೆ ಒಂಜಿ ಬಟ್ಟೆ ಗೊತ್ತು ಮಲ್ಲೆಜ್ಜಿ ಒಂಜಿ ಪೊಪ್ಪಗಾನು ಮಾರೆ ಉಪ್ಪಡಂಜಿ ಅವಳ ಧರ್ಮಡೆ ಅಂದ ಸರಿ ಕುಲ್ಲೆ ನಿಖಿಲು ನಿಖಿಲ್ದ ಒಂದು ಸಿಬಿಲ್ ಪಿನ್ ಉಂಟಾ ಇದು ಎಕಡೆ ಬಂತವರೆ ದಾದಂದು ಬಿಗಿಲ್ ಒಂಜಿ ಅನಿಲ್ಲದ ಕನದೇನ ಎಲ್ಲ ಮಿಕ್ಕಿರ್ಲಿ ಪಿರೋರಿ ನರಾರಿ 42 ಕಂಡಕ್ಟರ್ ಒಂಜಿ ಪಂತುನೆ ಅನ್ ಕನದೆ ಬಿಗಿಲ್ ದಾಯ ಮಾರೆ ಮಗ ಬಿಗಿಲ್ ಸಿಬಿಲ್ ಅಂಚ ಬಂಡ ಸ್ಕೋರ್ ಉಂಟಾ ಅಂದು ಇದೆಲ್ಲ ಈಗ ಮೊಬೈಲ್ ಇದ್ಯಾ ಹೌಸ್ ಸ್ಕೋರ್ ಹತ್ತಿ ಸಿಬಿಲ್ ಸ್ಕೋರ್ ಉಂಟಾ ಅಂದು ಅಪ್ರ ಇಂಗ್ಲಿಷ್ ಅಲ್ಲ ನಿಜ ಮಲ್ಲೆಜ್ಜಿ ನಿಖಿಲೊಂಜಿ ಸಾಕ್ಷಿ ಅಂಡಲ್ಲ ತಿಕ್ಕುವ ಸಾಕ್ಷಿ ಅವಡು ಬೇತೆಲ್ಲ ಒಳ್ಳೆರಾ ಏನು ನಮಿತ ಶುದ್ಧತೆ ಕವಿತಾ ಪ್ರಣೀತ ಒಳ್ಳೆರಾ
ಅಕುಲದ ಡ್ಯಾನ್ಸ್ಗೆ ಬೋತಿದ್ದಾರ ಮಾರ ಬೊರ್ಚಿ ಬೇತೆರ್ಲಿದ್ದಾರಾ ಮುಕುಲವ ಆಶಾ ಉಷಾ ಮೋಕ್ಷ ರಕ್ಷಾ ಸುರಕ್ಷಾ ಕುಲವ ಅವತ್ತಿ ಸಾಕ್ಷಿ ಅವಡು ಸಾಕ್ಷಿ ನೋಡ್ತದನಪ್ಪ ಇಂಗ್ಲಿಷ್ ಸಾಕ್ಷಿ ಇರ್ಲಿಜ್ಜಿ ಏರ್ಲಿದ್ದಾರಾ ಒಂಜಿ ಸಾಕ್ಷಿ ಬೋರ್ಡು ಸಾಕ್ಷಿ ಇಜ್ಜಿರ್ ಇಂಗ್ಲಿಷ್ ಒಂಜಿ ಅಗ್ನಿ ಸಾಕ್ಷಿ ಬಂದ ಒಂಜಿ ಬೋರ್ಡು ಇಂಗ್ಲಿಷ್ ಗೊತ್ತು ಇಂಕವು ಅಗ್ನಿ ಸಾಕ್ಷಿ ಮಾತ್ರ ಗೊತ್ತು ಏನ್ ಮಾಡ್ತದೆ ಸೀರಿಯಲ್ ಬೇತೆ ಗೊತ್ತಿಜ್ಜಿ ಸಾಕ್ಷಿ ಸಾಕ್ಷಿ ಬಂದ ಅಂಚತ್ತು ಜಾಮೀನು ಬೋರ್ಡು ಅಂಚನ ಅವ ಕೊರ್ಕ ಕೊರ್ಕರ ಸಾಕ್ಷಿ ಕೊರಲ್ಲದ ಸಾಕ್ಷಿ ಕೊರ್ಪಾಡ ಎರಡು ಜನ ಯಾರು ಅಂದೆ ಸಾಕ್ಷಿ ಕೊರ್ಪಾಡ ಲೋನ್ ಕೊರ್ಪಾರ ನಿಕ್ಲಿಗೆ ಒಂಜಿ ಲೋನ್ ಕೊರ್ಕ ಅಂದ ದೇವರಿಟ್ಟೆ ನಿಕ್ಲಿಗೆ ಪಾಪಯ್ಯ ಒಂಜಿ ಲೋನ್ ಸ್ಯಾಂಕ್ಷನ್ ಮಲ್ಪುಗ ಅಂದ ಪಾಪ ಹಳ್ಳಿದಕ್ಕಳು ಇದಲ್ಲ ಮುಗ್ಲಿಗೆ ಒಂಚೂರು ಪ್ರೊಸೀಜರ್ ಪಣ್ಣಮ್ಮ ಅಂದ ಪ್ರೊಸೀಜರ್ ಎಂತ ಬಣ್ಣ ಹೌದೇ ಆಯ್ನೆ ಅವಡ ಬನ್ ಬನ್ ಒಂಚೂರು ಸೈಡು ಅಲ್ಲಿ ಬಂದನಯ ಬಂದಿರು ಗೊತ್ತು ಬಂಡೆ ಬಂಡೆ ಪಂತಿ ಜನಯ ಇಂಚ ಗೊತ್ತು ಬಂಡೆ ಬಂಡೆ ಪಂತಿ ಜನಯ ಅಂತೆ ಸರ್ ಬಂಡೆ ಈ ಉಳಿಪೊಡ್ಚಿ ನಾ ಪಂಡ ಇಂಚ ಅಂದೆ ಗೊತ್ತಾಡ ಪಂತಿ ಜನಯ ಪಂತಿ ಜನಯ ಮುಗ್ಲಿಗೆ ಅಲ್ಲಿದ್ದಕ್ಕೆ ಅರ್ಧಾಪುಜಿ ಮಾರ ಯು ಗೋ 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 ಮೈ ಕಂಪೌಂಡ್ ಗೋ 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 ನಿಕ್ಕೆ ಇಂಗ್ಲಿಷ್ ಬರ್ಬೋದು ಗುರ್ತುಬಿಡು ಎಂಚಿನ ಅಲ್ಲಿದ್ದಕ್ಕೆ ಮಾತು ಇಲ್ಲ ತೊಂದು ಬರ್ತದೆ ಇದಾನೆ ಅಳ್ಳಿದಕ್ಕಲು ಸಸರ ಅನ್ಬೋದಾನೆ ಅಳ್ಳಿದಕ್ಕಲು ದೀನ ಬಂಗಾರದ ಕಾಸುಡೆ ನಿಕ್ಕುಲು ಮೂಲು ಈತ ಮಲ್ಲ ಮ್ಯಾನೇಜರ್ ಅದು ಕುಲ್ದಿನಕ್ಕಲು ಮಲ್ಲ ಜನ ಚವ ನಿಕ್ಕಲು ಒರ್ಚಿ ಇಂಕ ನಿಕ್ಕಲ ಲೋನು ಒಂಜಿ 10 ಲಕ್ಷಕ್ಕೆ ಅವು ಕೊರ್ಲೆ ಇಂದು ಕೊರ್ಲೆ ಬೀಗಿಲಿ ಕೊರ್ಲೆ ಅವು ಕೊರ್ಲೆ ಬನ್ನೋದು ಯಾಂಕ್ಲ ಆತ್ಮಶಕ್ತಿಗೆ ಪೋಪ ಅಲ್ಕೊಂಜಿ ಏತು ಶೋಕುಡು ಲೋನ್ ಲೆತ್ತು ಪಾತಿರ್ಪೇರು ಗೊತ್ತುಂಡ ಏತು ಶೋಕುಡು ಲೋನ್ ಕೊರ್ಪೇರು ಒಂದು ಬೇಗ ಕೊರ್ಪೇರು ಗೊತ್ತುಂಡ ನಿಖಲ ಕತ್ತಿಯ ಬೊಕ್ಕಾಡೆ ಮೂಲು ಕುಲ್ಲಾದಿದ್ದೆ ಮೂಲು ಮರ್ಲಗಟ್ಟು ಇಂಚ ಎಂಚಿನ ಮುಕ್ಕಲ వచ్చి నీకులు మల్ల కార్డు బచ్చప్పునొక్కి మాత్రద లోన్ కొడుకును అల్లిదక్కులు ససార అనుకోరా నిన్న లోన్ నిక్కే అండి పక్కడు పోయి పోలా ಸರ್ ಪಾಪ ರೈತರು ಎನ್ನ 500 ರೂಪಾಯಿ ಧರ್ಮಗೂ ಸೈತೇರು ಕೊಡ್ತಾರೆ ನಮ್ಮ ಪೋಯ ಇದರ್ಗನ ಇಜ್ಜಿಯ ಕುಳ್ಳರಂಡಿಯಾ ಹೋದು ಕುಳ್ಳರಂಡು ಅಣ್ಣ ಬ್ರಾಂಚ್ ಡತ್ತು ಬಾಲ್ಡ್ स्टप हल्ला मचेगा ओए नाचो सारे अपनी फेमस है रात वाली यारियां जाले सारा जहां बेथलपुर मां सुन ले ओ छोरियां झूमे नगरियां जब जब ये घूमे हमारी यार तारी कमरिया तारी कमरिया सुन ले ओ छोरियां झूमे नगरियां जब जब ये घूमे हमारी यार तारी कमरिया तारी कमरिया गुरु ब्रह्मा गुरु विष्णु गुरुदेवो महेश्वरः गुरु साक्षात् तस्मै श्री गुरुवे नमः ಸೊಲ್ಮೇಲೆ ಬಂದಲೆ ಒಂದೇ ಮಾತರ ನಮ್ಮ ಮಾತಾ ಭಾರತೀಯರು ನಮ್ಮ ಮೈಟ್ ಪರಪುನ ನಿರ್ತಿರ್ದ ರಂಗುಲ ಒಂಜೆ ಅಪ್ಪೆ ಮಟ್ಟೆಲ್ಲ ಅಂಶಲ ಒಂಜೆ ನಮ್ಮ ಪರ್ಪುನ ನೀರ್ದ ರಂಗುಲ ಒಂಜೆ ನಮ್ಮ ಪ್ರತಿ ಗಳಿಗೆ ಉಸಿರಾಡುನ ಗಾಳಿದ ರಂಗುಲ ಒಂಜೆ ಅಂಜನೆ ಬಂಧುಗಳೇ ನಮ್ಮ ಮೈಟಿ ಏಪಲ ಪರತೊಂದು ಪಡು ಯಾನೂರಿ ಭಾರತೀಯ ಪಂದ್ ಅವೇ ಅಂಚನೆ ಬಂದುಲ ನಮ್ಮ ಚರಿತ್ರೆ ತೂವೊಂದು ಪೋಂಡ ಒಂಜಿ ಧರ್ಮ ಸಂಸ್ಕೃತಿ ಮಿತ್ತು ಅವಿರ್ದು ತಾಕತದ ಕುಡುಂಜಿ ಧರ್ಮ ಸಂಸ್ಕೃತಿ ಅವನ ಸೋಪಾಯಿನ ನಮ್ಮ ತೆರೆಯಣರ ಸಾಧ್ಯ ಅಂಚಿತ್ತಿನ ಧರ್ಮ ಸಂಸ್ಕೃತಿದ ವೈಭವನು ನಿಖಿಲ ತುಂಬಗುದಿ ಒಂದುಲ್ಲ ಬಂದುಲೆ
ಭಾರತಡು ಅನೇಕ ರಾಜ್ಯ ಉಂಡು, ಅನೇಕ ಜಿಲ್ಲೆ ಉಂಡು, ಅನೇಕ ಸಂಸ್ಕೃತಿ ಉಂಡು ಅಂಡ ಇಟ್ಲ ವೈವಿಧ್ಯತೆ ಉಂಡು. ಒಂಜಿ ಪಾತೆರುಂಡು ಏಕತೆ ಭಾರತಡುಂಡು. ವೈವಿಧ್ಯತೆಯಲ್ಲಿ ಏಕತೆ ಪಂದು ಒಂಜಿ ಪಾತೆರುಂಡು ಬಂದುಲ ಅಂಚಿನ ವೈವಿಧ್ಯತೆನೆ ನಿಖಿಲ್ನ ತುಂಬುಕು ದಿಗೊಂದುಲ್ಲ. ಮಾತರಿಗ್ಲ ಬಾಂಗ್ರಾ ಪಂದು ಗೊತ್ತುಂಡೆ ಪಂಜಾಬ್ ಪಂಡ ಗೊತ್ತುಂಡ ನಿಕ್ಲಿಗೆ. ಪಂಜಾಬ್ ಪಂಡ ನಮ್ಮ ಒಂಜಿ ದೇಶದ ಒಂಜಿ ರಾಜ್ಯ ಅಂಡ ಪಂಜಾಬ್ ಅವಕ್ಕೆ ಆಯ್ನ ಒಂಜಿ ಸಾಂಪ್ರದಾಯಿಕ ಶೈಲಿ ಉಂಡು, ಸಂಸ್ಕೃತಿ ಉಂಡು. ಸೊ ಪಂಜಾಬ್ದ ಸಾಂಪ್ರದಾಯಿಕ ನೃತ್ಯ ಪಂಡ ಅವೇ ಬಾಂಗ್ರಾ ಪಂಡದು. ಒಂದೇನು ಸಾಂಪ್ರದಾಯಿಕವಾದ ವಸಂತ ಸುಗ್ಗಿದ ಪೊರ್ತುಡು ಒಂದಿನ ಮಲ್ಪುವೆರು. ಸೊ ಒಂದು ಅಲ್ಪ ದಿಪ್ಪನ ಆತನ ಪಂಡ ಮಾಜಾ ಪ್ರದೇಶದ ಸಿಯನ್ಕೋಟ್ ದಲ್ಪ ಈ ಬಾಂಗ್ರಾ ಪನ್ಪುನ ನೃತ್ಯನ ಕೋತೇರು. ಸೊ ಮಸ್ತ್ ನರ್ತಕರು ಸೇಡ್ದು ಮಲ್ಪುನ ಈ ನೃತ್ಯ ಬೋಲಿಯನ್ ಪನ್ಪಿನ ಪದ್ಯಗ್ ಅಂಚನೆ ಪಕ್ಕಾ ವಾದ್ಯಗ್ ಅಂಚನೆ ಡೋಲ್ದ ಪೆಟ್ಟಿಗೆ ವಿಶೇಷವಾದ ನಲಿಪುನ ಈ ನೃತ್ಯನ ನಿಖಿಲ್ನ ದುಂಬಗ ತೊಜಿಪ ಒಂದುಲ್ಲೇರು ನಮ್ಮ ಆತ್ಮಶಕ್ತಿ ಕಲಾವಿದರು. Slow it down. एक तेरे संग यारा अख लड़ने लगी, अख लड़ के आगे बढ़ने लगी. एक तेरे संग यारा अख लड़ने लगी, अख लड़ के आगे बढ़ने लगी. ओ तेरे दिल के इशारे ये तो पढ़ने लगी, लड़ के आगे बढ़ने लगी. ओ मुंडा जिद पे अड़ा, ओ तेरे पीछे पड़ा. ओ मुंडा जिद पे अड़ा, तेरे पीछे पड़ा. मेरे नाल कर ले जरा. दिल देना दिल लेना, दिल देना दिल लेना. है सौदा, है सौदा, है सौदा करा करा, है सौदा करा करा, है सौदा करा करा, है सौदा करा करा. तुझे लगता खराब, मुझे लगता बुरा, सौदा इश्क दा जो है तेरा. आ आ एवे सेट तू ना हो परे हाथ let me go, spoil करना तू मूड मेरा. आ आ ओ दिल को तूने छुआ, ओ जट सेंटी हुआ. ओ दिल को तूने छुआ, जट सेंटी हुआ. मेरे नाल कर ले जरा. दिल देना दिल लेना, दिल देना दिल लेना. है सौदा, है सौदा, है सौदा करा करा, है सौदा करा करा, है सौदा करा करा, है सौदा करा करा. ಸಾಂಪ್ರದಾಯಿಕ ನೃತ್ಯದ ಮಲ್ತಿನ ಅಂಚಿತನ ನಮ್ಮ ಕಲಾವಿದರಿಗೆ ಪಿರೋರ ನಮ್ಮ ತಾಟಿ ಪಟ್ಟದ ಪ್ರೋತ್ಸಾಹನು ಕೊರಕ ದುಂಬಾಗ ಭರತನಾಟ್ಯ ಪಂದ ಕೇಂದ್ರ ನಮ್ಮ ಮಾತ ಕೇಂದ್ರ ಜರ ಇರಲ್ಲ
ಭಕರೋ ಭಾವಸಂಯುಕ್ತೆ ರೇಖೋ ರಾಗೇಣ ಸಂಸ್ಥಿತ ತಕಾರ ಸ್ಥಾಳ ಇತ್ಯ ಹೊತ್ತು ಭರತಾರ್ಥ ವಿಚಾಕೇಣ ಅಂದ್ ಭರತನಾಟ್ಯ ಗೊಂಜಿ ಶ್ಲೋಕ ಉಂಡು. ಭರತನಾಟ್ಯ ಈ ಭರತ ಪನ್ಪುನ ಈ ಅಕ್ಷರದೊಲೆ ಸೇಡ್ದನು. ಭಾ ಪಂಡ ಭಾವ, ರಾಪಂಡ ರಾಗ, ತಾಪಂಡ ತಾಳ, ಭಾವ ರಾಗ ತಾಳ ಈ ಮೂಜ ಅಕ್ಷರಗಳು ಸೇರ್ದು ಭರತ ಪನ್ಪಿನ ಆದ ಕೊನೆಗೆ ಭರತನಾಟ್ಯಂ ಪನ್ಪುನ ಆತಂದು. ಸೊ ಭರತನಾಟ್ಯ ಪನ್ಪುನವು ಇಡೀ ಭಾರತಡ್ ಸಾಂಪ್ರದಾಯಿಕವಾದ ಮರ್ಯಾದಿಪುನ ಚಿತ್ರ ಒಂಜಿ ನಾಟ್ಯ. ಸೊ ನೆಟ್ ನೆಕ್ಕೊಂಜಿ ಮೂಲ ಕತೆ ಉಂಡು. ಪ್ರತಿಯೊಂದು ನೃತ್ಯಗಳ ಅವಕ್ಕೆ ಆಯ್ನ ಅಂಚಿತನ ಮೂಲ ಕತೆ ಎಪ್ಪುಂಡು. ಈ ಭರತನಾಟ್ಯ ಎಂಚ ಬೈದನ ಪಂಡ ಈ ಭರತೆ ಪನ್ಪುನಾಯೇ ಅಪ್ಸರೆ ಬೊಕ್ಕ ಗಾಂಧರ್ವೆ ಮುಕ್ಲೆಗ್ ಈ ನೃತ್ಯನ ಕಲ್ಪದ ಕೊರ್ಪೆಗೆ ಉಂದೇನು ಶಿವನ ಎದುರು ಮಲ್ಪುನಗ ಶಿವ ನೆಕ್ ತೃಪ್ತಿ ಆದ ಉಂದೇನು ನೃತ್ಯನ ಮಾತ ಗಣಕ್ಲೆಗಳ ಕಲ್ಪೌಡು ಪಂಡದು ಆದೇಶ ಕೊರ್ಪೆಗೆ ಅಂಚನೆ ಭರತೆ ಮಾತ ಗಣಕ್ಲೆಗಳ ಕಲ್ಪನಾಗ ಒಂದೊಂಜಿ ಭಾರಿ ಪೊರ್ಲುದ ನೃತ್ಯವಾದ ನಮ್ಮ ಭಾರತ ಸಾಂಸ್ಕೃತಿಕವಾದ ಉಂಡು. ಒಂದು ರಾಜ ಮರ್ಯಾದೆ ಇಪ್ಪುನಂಚಿನ ಈ ನೃತ್ಯನ ನಿಕ್ಲಿನ ದುಂಬಗ್ ನಮ್ಮ ಕಲಾವಿದರ ತೋಜಿಪ ಒಂದುಲ್ಲೇರು ಚಪ್ಪಾಳದ ಮೂಲಕ ಅಕ್ಲೇನು ವೆಲ್ಕಮ್ ಮಲ್ಪುಗ. ಜನನ ಜನನ ತನನ ತನನ ತೋಂ ಜನನ ಜನನ ತನನ ತನನ ತೋಂ ಜನನ ಜನನ ತನನ ತನನ ಜನನ ಜನನ ತನನ ತನನ ತೋಂ ತೋಂ ಜನನ ಜನನ ತನನ ತನನ ತೋಂ ತೋಂ ಜನನ ಜನನ ತನನ ತನನ ಗೀತ ಧುನಿ ಕುತಕ धीम नात्र केट तोम नाच रहे गोरी ताई तई तई तुम फिर तुम गीत धुनी कुतक धीम नात्र केट तोम नाच रहे गोरी ताई तई तई तुम फिर तुम गीत धुनी कुतक धीम नात्र केट तोम नाच रहे गोरी ताई तई तई तुम फिर तुम गीत धुनी कुतक धीम धीम तकिडतक धीम धीम तकिडतक धीम हदतो हदतो मत गीत धुनि कुतक धीम पदुमनाभ तुम्हारी लीला पदुमनाभ तुम्हारी लीला पदुमनाभ तुम्हारी लीला क्या कहो मैं सावरो ताप संकट शरणायो सो हमारो तुम हरो ताप संकट शरणायो सो हमारो तुम हरो गीत धुनि कुतक धीम नात्र केट तो नाच रहे गोरी ताली तई तई तुम फिर तुम गीत धुनि कुतक धीम नात्र केट तो नाच रहे गोरी ताली तई तई तुम फिर तुम आदि तई तई तुम फिर तुम आदि तई तई तुम फिर तुम गीत धुनि कुतक धीम निकुतक धीम निकुतक धीम ಬಾರಿ ಪೊರ್ಲುದ ನೃತ್ಯ ಮಂತೇರು ಕಲಾವಿದರಿಗೆ ಜೋರಾದವರ ತಾಟಿ ಬೊಟ್ಟು ಒಂಜಿ ಕಲಾವಿದಾಗ ಮಲ್ಲ ಪ್ರಶಂಸೆ ಪಂಡವು ಚಪ್ಪಾಲೆ ನಿಕಲು ಚಪ್ಪಾಲೆ ಕೊರ್ದು ಪ್ರೋತ್ಸಾಹ ಕೊಡು. ನನ್ನ ದುಂಬಗ ನಮ್ಮ ನೃತ್ಯ ಊರು ರಾಜ್ಯದ ಕೆಂಡ ಗುಜರಾತ್ ನಮ್ಮ ಪ್ರಧಾನಿನ ಊರು. ಗುಜರಾತದ ವಿಶೇಷ ಜಾನಪದ ಕಲೆ ಗರ್ಭ. ಗರ್ಭ ಪಂಪಿನವು ಒಂಜಿ ಜಾನಪದ ಕಲೆ ರಾಜಸ್ಥಾನದ ಮುರಿದು ಬರ್ಪುಡು. ಗರ್ಭಡು ವಿಶೇಷವಾದ ಒರ್ಮ ದೇವತೆಲನ ಪದ ಐತ ಬಗ್ಗೆ ಉಲ್ಲೇಖ ಒಪ್ಪುಂಡು. ಒರ್ಮ ದೇವತೆಲನ ಬಗ್ಗೆ ಈ ನೃತ್ಯನುಂಡದೆ ನವರಾತ್ರಿದ ಪೊರ್ತುಡು ಜಾಸ್ತಿ ಆದ ಮಲ್ಪುವೆರು. ಗರ್ಭ ನೃತ್ಯಡು ಜಾಸ್ತಿ ಆದ ಅಂಗಿಲು ಕೆಂಪು ಮಂಜಲ್ ಗುಲಾಬಿ ಬಣ್ಣಡುಪುಂಡು. ಬೊಕ್ಕ ಗಾಢವಾಯಿನ ಗಾಗ್ರಾ ಚೋಳಿ ಬೊಕ್ಕ ಚನಿಯ ಚೋಳಿ ಪಾಡ್ದುಪ್ಪೇರು.
ಹೆಚ್ಚಾದ ಪುಂಜೋಕುಲು ರಡ್ಡು ಮೂಜಿ ಕಾಜಿ ಬೆಂಡೋಲೆ ಬೊಕ್ಕ ನೆಕ್ಲೆಸ್ ಮಾತ ಪಾಡ್ದು ಗುಜರಾತ್ ಗಡಿ ತೊಟ್ಟುಗು ದುಪ್ಪಟ್ಟ ಪಾಡುನೋ ಆಕಲ ಸಂಪ್ರದಾಯ ಬಲೆ ನಮ್ಮ ಸಿಬ್ಬಂದಿಲು ಎಂಚ ನೃತ್ಯ ಮಲ್ಪೇರು ಬಂದು ತೂದು ಬರ್ಕ सनन जाए रचिया गरबे की रात में चुड़ी खनकाई तूने आधी ही बात में सनन सनन जाए रचिया गरबे की रात में चुड़ी खनकाई तूने आधी ही बात में गरबे की रात पिया धड़के मेरा जिया कह देना आज तू है मेरे साथ ढोलना ढोल वागे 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 रे ढोलना ढोल वागे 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 रे भैया माँ वागे वागे ढोल वागे रे भैया माँ वागे वागे ढोल वागे रे ढोलीरा ढोल हैया बाबा के बगे ढोलीरा ढोलीरा ढोल हैया बाबा के बगे ढोलीरा खिर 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 के आई बारिश बरसात माँ उड़े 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 जिया गोरी तेरे साथ माँ हाय, खिर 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 के आई बारिश बरसात माँ उड़े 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 जिया गोरी तेरे साथ माँ नैन की डोरी से हाय खींचे क्यों चोरी से हाय नैन की डोरी से खींचे क्यों चोरी से ऐसे मुझे तड़पाए हाँ गरबे की रात पिया धड़के मेरा जिया कह देना आज तू है मेरे साथ ढोलना ढोल वागे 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 रे ढोलना ढोल वागे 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 रे भैया माँ वागे वागे ढोल वागे रे भैया माँ वागे वागे ढोल वागे रे ढोलीरा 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 ढोली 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 वागे ढोलीरा ढोलीरा वागे ढोलीरा ఆయన తాటిబారుడు దయపండ బారి పొరలాದ నృತ್ಯ ಮಲ್ತಿದ್ದೇರು ಜೋರು ಜೋರು ನನ್ನ ದುಂಬಾಗ ನಮ್ಮ ಕೇಂದ್ರ ಸ್ಥಾನ ಮಹಾರಾಷ್ಟ್ರದ ನೃತ್ಯ ಉಂಡು ಅವು ಕೇಂಡ ಲಾವಣಿ ಇನ್ನೊಂದು ಜನಪದ ಕಲೆ ಲಾವಣಿ ಪಂಡ ಅವು ಪೊನ್ನುಲು ಪನ್ಪುಣ ಪದಕುಲು ಆನುಲೈನ್ ಪಂಡೆಡ ಲಾವಣೀಸ್ ಎಂದು ಪನ್ಪೇರು ದಯಕೆಂಡ ಲಾವಣಿನ ಒಂಜಿ ತಮಾಷೆ ಪಂದುಲ ಪನ್ಪೇರು ನೃತ್ಯ ರೂಪಗನು ದಯಗೆ ಕೆಂಡ ಒಂಜಿ ಪೊಣ್ಣು ಅಲ್ಲ ಪ್ರಿಯಕರಗ ಬರೆಪುಣ ಪ್ರೇಮ ಪ್ರಣಯದ ಒಂಜಿ ಪದ ಪಂದು ಪುರಪುಲ ಉಂಡು ನೆಕ್ ಬಲೆ ನಮ್ಮ ತಂಡದಗಳು ಎಂಚ ನೃತ್ಯ ಮಲ್ಪೇರೆಂದು ತೂದು ಬರ್ಕ ಜೋರಾಯಣ ತಾಟಿ
मला येडा पिसा त्याचा नाही भरवसा तोल राहीना राखली की मर्जी तुमच्या जोडीनं मी आले फिरतीच्या या रंगी राया चिंबोली मी झाले राया सोडा तो तरी काळ येळ नाही बरी पुन्हा भेटू कवा तरी साजना मला जाऊ द्या ना घरी वाजले की बारा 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 घड़ी घड़ी हुक चुक थोड़ी थोड़ी हुक चुक शोहर मचाए रे हाय मेरी चुनरी भी सर के जाए रे घड़ी घड़ी हुक चुक थोड़ी थोड़ी हुक चुक शोहर मचाए रे हाय मेरी चुनरी भी सर के जाए रे तेरी लगे तेरी क्यों करी लड़की कमर तेरी क्यों चली कुछ तो हुआ तुझे चोरी करी हाय रे मला लागली कुणाची चिट्टी हाय मला लागली कुणाची चिट्टी तेरी लगे तेरी क्यों करी लड़की कमर तेरी क्यों चली कुछ तो हुआ तुझे चोरी करी हाय रे मला लागली कुणाची चिट्टी हाय मला लागली कुणाची चिट्टी मला लागली कुणाची चिट्टी ನನ್ನ ದುಂಬಗ ಓ ರಾಜ್ಯ ಕೆಂಡ ರಾಜಸ್ಥಾನ ರಾಜಸ್ಥಾನದ ಜನಪದ ಕಲೆ ಓ ಕೆಂಡ ಗೂಮರ್ ಗೂಮರ್ ಪಂಡ ಒಂಜಿ ಜನಪದ ಕಲೆ ರಾಜಸ್ಥಾನದ ಮೂರ್ದು ಬರ್ಪುಂಡು ಬಿಲ್ಬುಡ ಕಟ್ಟು ಜನಾಂಗದಕಲು ಈ ನೃತ್ಯ ರೂಪಗನು ಪ್ರಾರಂಭ ಮಲ್ಪೇರು ತದನಂತರ ರಾಜಸ್ಥಾನದ ಕೆಲವು ಸಮುದಾಯದಕಲು ನೀನು ಮುಂದುವರಿತೊಂದು ಬರ್ಪೇರು ಈ ಗೂಮರ್ಡ್ ಗಾಗ್ರಾ ಚೋಲಿ ಪಾಡ್ದು ನೃತ್ಯ ಮಲ್ಪೇರು ಜಾಸ್ತಿ ಆದ ಗೂಮರ್ ಪನ್ಪಿನ ಶಬ್ದಡ್ ಗುಮ್ಮ ಪನ್ಪಿನ ಶಬ್ದ ನೃತ್ಯಗಾರರು ಬೇಗ ಸುತ್ತುನೇನು ಪನ್ಪುಡು ನಮ್ಮ ನೃತ್ಯಗಾರರು ಏತ್ ಬೇಗ ಸುತ್ತೇರು ಪಂದು ಹೊರ ತೂದು ಬರ್ಕನೆ
ಅದ್ಭುತವಾದ ನೃತ್ಯ ಮಲ್ತಿನ ನಮ್ಮ ಕಲಾವಿದರಿಗೆ ಅಭಿನಂದನೆ ಮಲ್ತೊಂದು ದುಂಬಗ್ ನಿಖಿಲ್ನ ಎದುರು ಕೇರಳದ ಸಾಂಪ್ರದಾಯಿಕ ನೃತ್ಯ ನಿಖಿಲ್ನ ದುಂಬುಗು ಮಲ್ತ ತೋಜೊಂದುಲ್ಲರು. ಕೇರಳದ ಅವೇಕೆ ಐನ ಶೈಲಿ ಸಂಪ್ರದಾಯ ಉಂಡು. ಸೊ ಕೇರಳದ ಸಾಂಪ್ರದಾಯಿಕ ನೃತ್ಯ ಪಂಡ ಅವೇ ಮೋಹಿನಿಯಟ್ಟಂ ಪಂಡದು. ದಾದ ಮೋಹಿನಿಯಟ್ಟಂ ಒಂದು ನಿಕ್ಲೆಗ್ಲ ತರೆಟ್ಟು ಪೂಂದಿಪ್ಪು. ಸೊ ಮೋಹಿನಿಯಟ್ಟಂ ಪಂಡ ಈ ಭಾರತದ ಎನ್ಮ ಶೈಲಿ ನೃತ್ಯ ಉಂಡಿಗೆ ಭಾರತದ ಎನ್ಮ ಶೈಲಿ ನೃತ್ಯಡ್ ಈ ಮೋಹಿನಿಯಟ್ಟಂಲ ಒಂಜಿ ನೃತ್ಯ ಶೈಲಿ ಅದು ಉಂಡಿಗೆ. ಈ ಭಾರತದ ಸಾಂಪ್ರದಾಯಿಕ ನೃತ್ಯ ಶೈಲಿಡ್ ದಕ್ಷಿಣ ಭಾರತ ಶೈಲಿಡ್ ಒಂಜಾಯಿ ನಾವು ಮೋಹಿನಿಯಟ್ಟಂ ಪಂಡದು. ಈ ಮೋಹಿನಿಯಟ್ಟಂ ನೃತ್ಯ ಎಂಚ ಬತ್ತನ ಪಂಡ ತಾಂಜಾವೂರ್ದ ಪಂಡ ತಮಿಳುನಾಡುದ 4 ಜನಡ್ ವಡಿವೇಳೆ ಪನ್ಪುನಾಯಿ ಈ ನೃತ್ಯನ ಮಿತ್ತುಕೋತೆ. ಸೊ ಈ ಮೋಹಿನಿಯಟ್ಟಂ ಪಂಡ ನೆತ್ತ ಅರ್ಥ ಮೋಹಿನಿ ಬೊಕ್ಕ ಸುಲಲಿತವಾದ ನಲಿಪನ ಪಂಡದು ಪಂಡ ಒರ್ತಿ ನಲಿಪನ ಈ ನೃತ್ಯ ಆದುಂಡು. ಆಂಡ ಮುಲ್ಪ ನಮ್ಮ ಕಲಾವಿದರು ಮಾತ್ರ ಸೇರಿದು ಈ ನೃತ್ಯನ ನಿಖಿಲ್ ದುಂಬುಗು ತುಜಿಪ ಒಂದುಲೇರು ನಿಖಿಲ್ನ ಚಪ್ಪಾಳೆಯನ್ನು ಕೊರ್ದು ಅಕಲೇನು ವೇದಿಕೆಗೆ ಬರಮಂತೊಂದು ಯಾನು ಕೇಳೋದಿಲ್ಲ. മൈലാഞ്ചി പാട്ടിനഴകൊടു കൂട്ടുകൂടും നേരം നല്ലോണം നമ്മൾ കോണം മിന്നൽ പൂരം തുടിതാളം മഴയുടെ മേളം നീണ്ടു നിൽക്കും നരവനതാളം പരിചകളുടെ വേരൊളി മേളം നെഞ്ചിനുതാളം നിലവികൾ മേളം ഇടക്കയുടുക്കുനിലയിലെ മൈലാഞ്ചി പാട്ടിനഴകൊടു കൂട്ടുകൂടും നേരം നല്ലോണം നമ്മൾ കോണം മിന്നൽ പൂരം തുടിതാളം മഴയുടെ മേളം നീണ്ടു നിൽക്കും നരവനതാളം പരിചകളുടെ വേരൊളി മേളം നെഞ്ചിനുതാളം നിലവികൾ മേളം ഇടക്കയുടുക്കുനിലയിലെ ಮಲ್ತನ ನಮ್ಮ ಕಲಾವಿದರಿಗೆ ಅಭಿನಂದನೆ ಸಲ್ಲಿಸೋ ಒಂದು ದುಂಬಗ ನಿಖಿಲ್ನ ಎದುರು ತಜಿಪೊಂದುಲ್ಲೇರು ಯಕ್ಷಗಾನ ಅಂದ್. ಯಕ್ಷಗಾನ ಪಂಡ ಸಮುದ್ರ ಅಂದ್ ಪಂಪಿರು. ಸಮುದ್ರಡ್ ನಮ್ಮ ಪೋದು ಏತ್ ನೀರು ಪರಿಯಂಡಲ ಸಮುದ್ರದ ನೀರು ಆತೆ ಇಪ್ಪುಣು ಅತೆ. ಯಕ್ಷಗಾನ ನಮ್ಮ ತುಳುನಾಡದ ಗಂಡಕಲೆ ರಾಜ ಮರ್ಯಾದಿಪ್ಪನಂಚಿನ ಕಲೆ ಪಂಡವು ಯಕ್ಷಗಾನ. ತುಳುನಾಡದ ಕಲೆಗೆ ಯಕ್ಷಗಾನದ ಬಗ್ಗೆ ಗೊತ್ತುಜ್ಜಿ ಪಂಡ ತುಳುನಾಡದ ಅತ್ತೆ ಎಂದು ಪನೊಲಿ. ಯಕ್ಷಗಾನ ನಮ್ಮ ತೂದು ಅಂಚ ಮಲ್ತಿರ್ಮಾರೆ ಪದ ಪಂಡಿರ್ಮಾರೆ ಆರ್ ಬೊಟ್ಟಿರ್ಮಾರೆ ಎಂದು ಪ್ರತಿಯೊಂಜಿ ಕಲೆಕಲ ಅವೇ ಆಯ್ನಂಚಿತ್ನ ನಡೆ ಎಂದಿಪ್ಪುಂಡು. ಭಾಗವತರು ಪದ್ಯ ಪಲ್ಪೇರು ಮದ್ದಳೆದರ ಮದ್ದಳೆ ಬೊಟ್ಟುವಿರು ಚೆಂಡೆದರ ಚೆಂಡೆ ಬೊಟ್ಟುವಿರು
ಅಕಲಾತಿಗೆ ಬೊಟ್ಟೊಂದುಲ್ಲಿರಂದು ನಮನ ಮಂಡೆಡಿಪ್ಪು ಆತಿ ಅಂಡ ಒಂಜಿ ಭಾಗವತೆ ಅತ್ತೊಂಜಿ ಯಕ್ಷಗಾನ ಕಲ್ಪಡೊಂಡಾಯಗ್ ಕಮ್ಮಿ ಅಂಡಲ 7 ವರ್ಷ ಬೋರ್ಡ್ಗೆ 7 ವರ್ಷ ಆ ಅಧ್ಯಯನ ಮಲ್ತದ ಬೊಕ್ಕ ಒಂಜಿ ಕಲಾವಿದೆ ಆಪೆಗೆ ಏರ್ಲ ಕಲಾವಿದೆ ಸಂಪೂರ್ಣ ಆಯರ ಸಾಧ್ಯನೇ ಇಜ್ಜಿ ಯಕ್ಷಗಾನ ಕಲೆಕ್ ದೇವೇರ್ನ ಆಶೀರ್ವಾದ ಉಂಡು ಒಂದು ಪನ್ಪೇರು ದಯಗ ಪಂಡ ನಮಕ್ ತುಳುನಾಡದಕ್ಕಲಿ ಗೊತ್ತುಂಡು ಯಕ್ಷಗಾನಡ್ ಕಟೀಲ್ದ ಮೇಳಗ್ ನನಲ 35 ವರ್ಷ ಮುಟ್ಟ ಮೇಳ ಯಕ್ಷಗಾನ ಆಜಿ ಮೇಳದ ಆಟಲ ಬುಕ್ಕಿಂಗ್ ಆತನ ಬಂಡ ಅವಕ್ಕೊಂಜಿ ಎತ್ತೊಂಜಿ ದೇವೇರ್ನ ಆಶೀರ್ವಾದ ಉಂಡುಂದೆ ಪನುಲ್ಯತೆ ನಮ್ಮ ಎದುರೇ ಇನಿ ತೂವೊಂದುಲ್ಲ ದಾದ ಬಂಡ ನಮ್ಮ ಸಭಾಂಗಣದ ಎದುರೇ ಕಟೀಲ್ದ ಆಜನೆ ಮೇಳದ ಇನಿ ದೇವಿ ಮಾತು ಯಕ್ಷಗಾನ ನಡಪುಡು ಸೊ ಅವೇನು ತೂನಗನೆ ನಮಕೊಂಜಿ ಯಕ್ಷಗಾನದ ಮಿತ್ತಿಪ್ಪನ ಪ್ರೀತಿ ಬೊಕ್ಕಲ ಜಾಸ್ತಿ ಹಾಪುಂಡು ಅಂಚನೆ ಯಕ್ಷಗಾನ ಪಂಡ ಇನಿ ಎಲ್ಲಿ ಜೋಕುಲು ಹಿಡ್ದು ಏರೇ ಅವಡ್ ಮಲ್ಲ ಜೋಕುಲು ಮುಟ್ಟಲ ಮಲ್ಲಕ್ಕಲು ಮುಟ್ಟಲ ಈ ನೃತ್ಯನು ಮಲ್ಪೇರು ಸೊ ಒಂದೇನ ನಿಕ್ಲ ದುಂಬಗ ತೋಜಿಪ್ಪೊಂದುಲ್ಲೇರು ನಮ್ಮ ಕಲಾವಿದರು ನೀನು ಮೆನು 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 ಗೋತಾರೆ ಜುಳು ಜುಳು ಹರಿಯುವ ರಸ ಜಲಧಾರೆ ನನ್ನ ಕಣಕಣದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸಾರೆ ಬಡು ಕಾಡಿ ನೀ ಬರುವಾಗ ಸ್ವರ್ಗವೇ ನಾಚುತ್ತಿದೆ ನೀನು ನಿಂತಲ್ಲೇ ನಿಲ್ಲದೆ ಅಲ್ಲಿ ಕೆಂಪನೆ ಗಲ್ಲವದಲ್ಲಿ ನೋಡದಲೇ ಕೊನುವಾಗ ತಲ್ಲಣವಾಗುತ್ತಿದೆ ನಿನ್ನ ಮಾತಿನ ಪ್ರವಾಹದಲ್ಲಿ ಸುಳ್ಳಿನ ಪ್ರಭಾವ ಚೆಲ್ಲಿ ಹೋಗಲಿಕ್ಕೆ ನೀ ಸುರಿವಾಗ ನಂಬಲು ಆಗುವುದೇ ಚೆಲುವೆ ಈ ಪೊರ್ಲುಡು ಯಕ್ಷಗಾನ ನೃತ್ಯ ಮಲ್ತಿನ ನಮ್ಮ ಕಲಾವಿದರಿಗೆ ಅಭಿನಂದನೆ ಮಲ್ತೊಂದು ದುಂಬಗ್ ಆಂಧ್ರ ಪ್ರದೇಶದ ಸಾಂಪ್ರದಾಯಿಕ ಜನಪದ ನೃತ್ಯ ಪಂಡ ಅವೇ ಲಂಬಾಡಿ ಪಂಡದು ಸೊ ಜನಪದ ನೃತ್ಯ ಈ ಪೊರ್ತರು ಮಾಜೊಂದು ಬರ್ಪನ ಈ ಗಳಿಗೆಡು ಈ ಲಂಬಾಡಿ ಸಮುದಾಯದ ಐನು ಒರಿತೊಂದು
ಸಮಾಜಗ ತೊಜಿಪೋದು ಬೈದೇರು. ಸೊ ದುಂಬಗ ನಿಖಲ ಎದುರು ಈ ಜನಪದ ನೃತ್ಯನ ನಿಖಲ ದುಂಬಗ ತೊಜಿಪೋಂದುಲ್ಲೇರು ನಮ್ಮ ಆತ್ಮಶಕ್ತಿದ ಕಲಾವಿದರು ಅಕ್ಕಲಿಗೆ ಚಪ್ಪಾಳೆ ಕೊರ್ದು ಸ್ವಾಗತ ಮನ್ಪುಡ್ದಕ್ಕೆ ಏನೊಂದುಲ್ಲೆ. अंबाड़ी वाड़िया तूने हम बापो पंजाब अंबाड़ी वाड़िया तूने हम बापो पंजाब चांदी बापू बड़ा बड़ा योगी आई बापू बड़ा बड़ा योगी आए గాజులవయ్యాడులం మేము గజ్జల సింగారులం గాజులవయ్యాడులం మేము గజ్జల సింగారులం లంబాడులం గాజు మేము బాతో బంగారులం లంబాడి వాడి ఆటూనేం బాతో బంగారచా ನಮ್ಮ ಎನ್ಮ ರಾಜ್ಯದ ಸಾಂಸ್ಕೃತಿಕ ವೈಭವನ ನಿಖಲ ದುಂಬುಗು ದಿಯರು ಭಾರತ ಸಂಸ್ಕೃತಿ ಎನ್ಮ ರಾಜ್ಯ ಸಂಸ್ಕೃತಿ ನಿಖಲ ದುಂಬುಗು ದಿಯ ಆಂಡ ಇಡೀ ಭಾರತದ ಒಂಜೇ ಸಂಸ್ಕೃತಿನ ನಿಖಲ ದುಂಬುಗು ತೊಚ್ಚಿಪಂಡ ಏನ್ చెప్పತೆ ಅವೇನ ನಿಖಲ ದುಂಬಗದಿ ಒಂದುಲಿರು ನಮ್ಮ ಕಲಾವಿದರು. Oh, Maria,
कहते हैं हमको प्यार से दिया वाले झूठे के तार से दिया वाले छिले हार से दिया वाले दुश्मन के छक्के छुड़ा के हम दिया वाले मिलकर सबको नचाते हम दिया वाले हमको प्यार से दिया वाले छूटे के तार से दिया वाले हर चीज़े हार से दिया वाले दुश्मन के छक्के छुड़ा दे हम इंडिया वाले दुश्मन के छक्के छुड़ा दे सबको नचा दे ಭಾರತದ ಬಗ್ಗೆ ಭಾರತೀಯದ ಬಗ್ಗೆ ಏರನಲ ಪಾತೆರ್ನ ನಮಕ್ ಒಂಜಿ ಭಾವುಕತೆ ಮೂಡುಡು ಸ್ವಾಭಿಮಾನ ಪನ್ಪಿನ ಮೂಡುಡು ದಾಯಕೆಂಡ ನಮ್ಮ ಭಾರತೀಯರು ಭಾರತಡು ಅನೇಕ ಭಾರತ ಉಂಡು ಸಂಸ್ಕೃತಿ ಉಂಡು ಸಂಪ್ರದಾಯ ಉಂಡು ವೈವಿಧ್ಯತೆ ಉಂಡು ಅಂಚಿನ ವೈವಿಧ್ಯತೆ ನಗರಿನ ನಮ್ಮ ದುಂಬುದಿನ ನಮ್ಮ ಕಲಾವಿದರಿಗೆ ಒಂಜಿ ಜೋರಾಯಿನ ಸೊಲ್ಮೆಲ್ ಸಂದಾಯಿತ ಮಲ್ತೋದಲ್ಲ ನೆನಪುಪ್ಪಡು ನಮ್ಮ ಮಾತಾ ಭಾರತೀಯರು ಮಾತೆರ್ಲ ನಮ್ಮ ಭಾರತಾಮೆನ ಜೋಕುಳು ಅಂಚನೆ ನಮ್ಮ ನೆತ್ತೆರಡು ಪರೆತು ತುಂಬಾಡು ಭಾರತಾಮೆನ ಜೋಕುಳು ಬಂದು ಸೊಲ್ಮೇಲು ಬಂದುಲೆ ಕಡೆ ಕಾದು ನಮ್ಮ ಘೋಷಣೆ ಒಂಜಿ ಮೊಳಗಡು ನಮ್ಮ ಮಾತಾ ಭಾರತಾಮೆನ ಜೋಕುಳು ಭಾರತ್ ಮಾತಾಗೆ ಭಾರತ್ ಮಾತಾ
ಕಿ ಜೈ ಭಾರತ್ ಮಾತಾ ಕಿ ಜೈ ವಂದೇ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ಜೋರು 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 ವಂದೇ ಮಾತರಂ ವಂದೇ ಮಾತರಂ ಸೊಲ್ಮೇಲು ಬಂದುಲೆ